Hare Krishna Mataji. Hare Krishna. Okay. Hare Krishna. Sanameta Bhakti Shastri Gataka 1 Bhagavad Gita ini 5ನೇ ಕ್ಲಾಸ್. ಸೊ ಮಾತರೆಗ್ಲ ನಮಸ್ಕಾರ. ಸೊ ಓಕೆ, ನಾನು ಸ್ಕ್ರೀನ್ ಶೇರ್ ಮಾಡ್ತಾ. ಶ್ರೀಲ ಪ್ರಭುಪಾದ್ ಕಿ ಜೈ. ಕರ್ಮ ಸನ್ಯಾಸಕ್ಕಿಂತ ಶ್ರೇಷ್ಠ ಕರ್ಮಯೋಗ, ಕರ್ಮ ಸನ್ಯಾಸಕ್ಕಿಂತ ಶ್ರೇಷ್ಠ. ಈ ನಮ್ಮ ಕರ್ಮಯೋಗ ಬೊಕ್ಕ ಕರ್ಮ ಸನ್ಯಾಸದ ಮಿಡಲ್ದ ಡಿಫ್ರೆನ್ಸ್ ಆದೊಂಡು ಅವೆಲ್ಲ ತೂಯಿ ಬೊಕ್ಕವು ಬೆಟರ್ ಅವಲ ನಮ್ಮ ತೂಯಿ. ಓಕೆ, ಲಾಸ್ಟ್ ಕ್ಲಾಸ್ ದಾದ ಮಾತ ನಮ್ಮ ಡಿಸ್ಕಸ್ ಮಲ್ದಿತ್ತ ಎರೆಗಾಂಡಲ ನೆನಪುಂಡಾಯ್ತಾ? ಒಂಜೊಂಜಾದ ಪಂಡ್ಲ ಹ್ಯಾಂಡ್ ರೈಸ್ ಮಲ್ಪುಲ. ಲಾಸ್ಟ್ ಕ್ಲಾಸ್ ನಮ್ಮ ಈತ ಬಗ್ಗೆ ಮಾತ ಡಿಸ್ಕಸ್ ಮಲ್ದಿತ್ತ ಅವೆನ್ ಇರಾಂಡಲ ಪಂದ. ಸುಕನ್ಯಾ ಮಾತಾಜಿ co-host ಆತರ, ಯು ಕ್ಯಾನ್ ಅನ್ಮ್ಯೂಟ್. your hand raise ಮಲ್ದಿರ ಕ್ಯಾನ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಕೇನುಂಡ ಅನ್ ಮಾತಾಜಿ. ಎಸ್. ಪಂಡ ದೇಹ ನಮ್ಮ ಪ್ರೊಟೆಕ್ಟ್ ಮಲ್ಪು ಆತ್ಮನ್ ಬಿಡ್ದು ಪಂಡ ಅವು ಭೌತಿಕ ಜಗತ್ತಡೆ ಮುರ್ಕೊಂದುಂಡು ಪಂಡ ಒಂಜಿ ಮುರ್ಪುನ ಕಲ್ಯಾಣ ಡ್ರೆಸ್ ಅಂಗಿ ಪತ್ತು ಉದ್ದೇಶಂಡ ಅವು ಪ್ರಯೋಜನ ಇಜ್ಜಿ ಪಂಡ ಐಟ್ ಮುರ್ಕೊಂದುಲ್ಲ ಅಂತ. ಸೊ ಸರಿ ಗುಡ್. ಹಾ ಬೊಕ್ಕ ಪುಟ್ಟು ದಿನ ಆಯ್ಗ ಮೃತ್ಯು ಉಂಡೆ ಅಂತ ಪಂಡಿತರು ಫಸ್ಟ್. ನಮ್ಮ ಸಂಬಂಧ ಪಂಡ ಬೇತ ಬೇತ ಜನ್ಮಾಡು ಬೇತ ಬೇತ ದುಃಖ ಇಂಚ ಆತ್ಮಾಗ ಮೃತ್ಯು ಇಜ್ಜಿ. ಬಟ್ ನಮ್ಮ ಒಂದು ಶರೀರ ಧಾರಣ ಮಲ್ಪನಾಗ ಒಂದು ಭೌತಿಕ ಒಂದು ಹೇಳಿ ನಂಗೆ ಒಂಜಿ ಸಂಬಂಧ ಬರ್ಪುಂಡು. ಬಟ್ ಅವು ನಮ್ಮೊಟ್ಟಿಗೆ ಬರ್ಪುಜೋ ಒಂದು ನಮ್ಮ ವಿಕಲ್ಸ್ ನಮ್ಮ ಬಾಡಿ ಒಳ್ಳೆ ಫಿನಿಶ್ ಆಪುಂಡು. ಸೊ ಬೊಕ್ಕ ನಮ್ಮ ಸಂಬಂಧ ಪೂರ ಅಡೆಗೆ ಬ್ರೇಕ್ ಆಪುಂಡು. ಬೇತೆ ನೆನಪುಂಡ ಬೇತೆ ಕರ್ಮಕಾಂಡದ ಇಟ್ ಪುಣ್ಯ ಬೊಕ್ಕ ಪಾಪ ತಿಕ್ಕುನಂದು ಪಂಡ ಪುಣ್ಯ ಮಲ್ಪಂದ ಇಂದ್ರಿಯ ಸುಖತನ ವಿಷಯ ಪಂಡ ಪುಣ್ಯ ಮಲ್ಪಂದ ನಂತು ಸ್ವರ್ಗ ತಿಕ್ಕೊಂಡು ಅಂಚ. ಪಾಪ ಮಲ್ಪಂದ ನಮ್ಮ ಸಿಕ್ಕದ ಲೋಕೋಪ ಅವೇ ಅವು ಕಲಿ ಇಂದ್ರಿಯ ಸುಖದ ಬಗ್ಗೆ ನೆಟ್ಕೊಂಡು ನಮ್ಮ ಅಂಚ. ಇದು 2 ಕಡೆ ಭಕ್ತಿ ಮಲ್ಪರ ಪೂಜೆ ಆಯ್ತು. ಸ್ವರ್ಗ ಪೋಂಡದ ಭಕ್ತಿ ಮಲ್ಪರ ಪೂಜೆ ಪಂಡ್ಪಾರ್ ನಮ್ಮ ಇಂದ್ರಿಯ ಭೋಗಡುಪ್ಪು ಅಂಚ. ಇಂದ್ರಿಯ ಭೋಗಡುಪ್ಪುವ ನಮ್ಮ ಭಕ್ತಿ ಯೋಗಡುಪ್ಪದ ಇಂದ್ರಿಯ ಭೋಗಡುಪ್ಪುವ ಸ್ವರ್ಗೋಡು ಭಕ್ತಿ ಯೋಗ ಮಲ್ಪರ ಪೂಜೆಗೆ ಅಲ್ಪ ಇಂದ್ರಿಯ ಭೋಗ ಜಾಸ್ತಿ ಬೊಕ್ಕ. ಓಕೆ, ಇಂದ್ರಿಯ ಭೋಗ ಜಾಸ್ತಿ ಮುಲ್ಪದ ಭಕ್ತಿ ಮಲ್ಪರ ಆಪು ನಮಕ್ ಮುಲ್ಪಲ ಇಂದ್ರಿಯ ಭೋಗ ಉಂಡು. ಕಷ್ಟ ಜಾಸ್ತಿ ಹಾ ಕಷ್ಟ ಉಂಡು ಮುಲ್ಪ. ದುಃಖಾಲ ಶಾಶ್ವತಂ ದುಃಖ ಉಂಡು. ರೈಟ್. ಓಕೆ, ದುಃಖ ಉಂಡು ಐಕೋಸ್ಕರ ನಾ ಭಕ್ತಿ ಮಲ್ಪುವ ಅಂದೇನದೆ. ಬೊಕ್ಕ ನರಕಡ್ ಜಾಸ್ತಿ ದುಃಖ ಉಂಡು ಅಲ್ಪದಾಯ ಭಕ್ತಿ ಮಲ್ಪರ ಆಪುಜಿ. ಜಾಸ್ತಿ ದುಃಖ ಇತ್ತಂಡಲ ಅಪ್ಪುಜಿ, ಜಾಸ್ತಿ ಸುಖ ಇತ್ತಂಡಲ ನಮಕ್ ಭಗವಂತನ ಅಂತಾರೆ. ವೆರಿ ಗುಡ್, ವೆರಿ ಗುಡ್. ಎಸ್, ಜಾಸ್ತಿ ಸುಖ ಇತ್ತಂಡಲ ಮಲ್ಪರ ಅಪ್ಪುಜಿ, ಜಾಸ್ತಿ ದುಃಖ ಇತ್ತಂಡಲ ತುಲೆ ಜಾಸ್ತಿ ದುಃಖ ಪಂಡ ನೆಗೆಟಿವ್ ದುಃಖ ಪಂಡ ಬುಲ್ಪುಲ ಮಾತ್ರ ನೆಗೆಟಿವ್ ಥಾಟ್ಸ್ ನಮ್ಮ ಮನಸ್ಸು ಜಾಸ್ತಿ ಇತ್ತಂಡ ಅಪಗಲ ನಮಕ್ ಭಕ್ತಿ ಮಲ್ಪರ ಆಪುಜಿ. ನಿಕ್ಲೆ ಕೆಲವರ ತುಲೆ ಜಸ್ಟ್ ಆಲೋಚನೆ ಮಾಡ್ತಿತ್ತು ನೆಗೆಟಿವ್ ಥಾಟ್ಸ್ ಜಾಸ್ತಿ ಅನಾಗ ಇಜ ನೆಗೆಟಿವ್ ಫೀಲಿಂಗ್ಸ್ ಜಾಸ್ತಿ ಅನಾಗ ನಮ್ಮ ಭಕ್ತಿ ಮಲ್ಪರ ಮೋಟಿವೇಶನ್ ತಿಕ್ಕುಚ್. ರೈಟ್, ಕೆಲವರ ಆಪುಂಡ್ ಹಿಂಗ್ ದಾಲ ಬುಡ್ಚಿ ಅಂದಾಪುಂಡ್. ರೈಟ್. ಸೊ ನರಕ ಪಂಡ ನಾಟ್ ನರಕ ಎಕ್ಸಾಕ್ಟ್ಲಿ ಪಾತಾಳ ಲೋಕ ಮಾತೊಂಡತೆ ಅವು. ಸೊ ಅಲ್ಪ ನೆಗೆಟಿವ್ ನಮ್ಮ ಎಂಚ ಪಂಡ ನಮ್ಮ ಸ್ಕೂಲ್ ಉಡುಪುನಾಗ ಕಲ್ತೊಂದಿತ್ತತ್ತೆ 0
1 2 3 4 ಒಂಜಿ ಸೈಡ್ ನೆಕ್ಸ್ಟ್ ಸೈಡ್ 0 -1 -2 -3 ರೈಟ್ ನಂಬರ್ಸ್ ಅಂಚನೆ 0 ಪಂಡ ಒಂದು ಭೌತಿಕ ಲೋಕ ಒಂದು ಭೂಮಿ ನಾನು 0 ನ್ಯೂಟ್ರಲ್ ರಡ್ಲ ಉಂಡ್ನೆಟ್ 1 2 3 ಪಾಸಿಟಿವ್ ಸ್ವರ್ಗ ಲೋಕದ ಲೆಕ್ಕ -1 -2 -3 ಪಂಡ ಮತ್ತ ಪಾತಾಳ ಲೋಕದ ಲೆಕ್ಕ ಸೊ 0 ಇತ್ತಂಡ ನಮ್ ಭಕ್ತಿ ಜಾಸ್ತಿ ಮಲ್ಪರ ಆಪುಂಡು ಸ್ಪೆಷಲಿ ಕಲಿಯುಗ ಸ್ಪೆಷಲ್ ದಾಯಿಗ ಸ್ಪೆಷಲ್ ದಾಯಿ ಕಲಿಯುಗ ನಮ್ಮ ಹರಿನಾಮ ಮಲ್ಪೊಡೊಂದಿಜ್ಜಿ ನಮಕ್ ಕಲಿ ಹರಿನಾಮ ಸಂಕೀರ್ತನೆ ಮಲ್ಪೊಡು ಖಾಲಿ ಹರಿನಾಮ ಸಂಕೀರ್ತನೆ ಮಲ್ತಂಡ ಈಸಿ ಆಪುಂಡು ಭಕ್ತಿ ಬೇಗ ಅವರ ಸಾಧ್ಯ ಉಂಡು ರೈಟ್ ಕೃಷ್ಣನ್ ಎಂಚ ಅರ್ಥ ಮಲ್ಪೊನೊಲಿ ಕೃಷ್ಣ ಎಂಚಿನ ಬಂದ್ಪೇರ ಭಕ್ತ್ಯಾ ಮಾಮ ಬಿಜಾನಾತಿ ಸೊ ಭಕ್ತಿದಾದ ಉಂಡು ಅವು ಸ್ಟಾರ್ಟಿಂಗ್ ಪ್ರಾಸೆಸ್ ಸ್ಟಾರ್ಟಿಂಗ್ ಓ ಭಕ್ತಿ ಸ್ಟಾರ್ಟಿಂಗ್ ಮಲ್ಪೊನ ಎಂಚ ಓ ಸ್ಟೇಜ್ ಶ್ರವಣಂ ವೆರಿ ಗುಡ್ ಬೊಕ ಸ್ಟೇಜ್ ಓ ಶ್ರದ್ಧೆ ಬಂಡ ಚೂರ್ ತುಲೆ ನಿಖಿಲ್ ಮಾತ ಭಗವದ್ಗೀತಾ ಬೈದಾರ್ ಕ್ಲಾಸ್ ರೈಟ್ ನಿಖಿಲ್ ಮಾತ ಭಗವದ್ಗೀತಾ ಕ್ಲಾಸ್ ಬೈದಾರ್ ಬಟ್ ವೈ ನಾಯಿಗ್ ನಿಖಿಲಿಗೆ ಏನ ಶ್ರದ್ಧೆ ಇತ್ತಂಡ್ರಿ ಮತ್ತೆ ಶ್ರದ್ಧೆ ಇಜ್ಜಂದೆ ಬರ್ಪೇರ ನಿಖಿಲ್ ಕ್ಲಾಸ್ಗ ಇತ್ತೆ ಪಿದಾ ದೇಶದ ಅಕ್ಕಂಡ ಬೇತೆ ರಿಲಿಜನ್ ಅಕ್ಕಂಡ ಪೋತ್ ಪಂಡ ನೀರ್ ಭಗವದ್ಗೀತೆ ಕೇನ್ಲೆ ಅಂದ ಅಕ್ಕಲ್ ಕೇನ್ವರ ಇಜ್ಜಿ ನಾವ್ ಈರ್ ಬರ್ತಾರದ ಈಗ ಬಿಕಾಸ್ ನಿಕ್ಲೆ ಗೋಲ್ಪಲ ಗೊತ್ತುಂಡು ಭಗವದ್ಗೀತಾ ಪಂಡದ ಆದಂದ ಅಟ್ಲೀಸ್ಟ್ ನಿಕ್ಲೆ ಗೊತ್ತುಂಡು ಅದಕ್ಕೋಸ್ಕರ ಈಗ ಬೈದಿ ಸೊ ಶ್ರದ್ಧಾ ಅದೊಂದು ವೆರಿ ಇಂಪಾರ್ಟೆಂಟ್ ಅದಕ್ಕೋಸ್ಕರ ಕಲಿಯುಗ ಅಟ್ಲೀಸ್ಟ್ ಚೂರ್ ಶ್ರದ್ಧೆ ಇಟ್ಟಂಡ ಬೊಕ ಚೂರ್ ಚಾಂಟಿಂಗ್ ಮಾಡ್ತಂಡ ಅವ್ನ್ ನಮಗ್ ಹೆಲ್ಪ್ ಆಪುಂಡು ದುಂಬುಪುವೆರ್ ದಟ್ಸ್ ವೈ ಸೊ ಅಂಚ ನಮ್ಮ ತೂದಿತ್ತ ಬೆತ್ತೆ ಬೇತೆ ಒಂಜಿ ಸೊ ಜ್ಞಾನದ ಬಗ್ಗೆ ಕೃಷ್ಣನ ಸಲಹೆ ಅದಕ್ಕೋಸ್ಕರ ಸ್ವರ್ಗಡ್ಲ ನರಕಡ್ಲ ಇಟ್ಸ್ ಒನ್ ಅಂಡ್ ದಿ ಸೇಮ್ ದಾಯಿಗ್ ಬಿಕಾಸ್ ತುಲೆ ಸ್ವರ್ಗಡ್ ಬೊಕನ ಕೆಲವರು ಪನ್ಪೇರ್ ಪುಣ್ಯ ತಿಕ್ಕಂಡ ನಮ್ಮ ಗೋಲೋಕ ಪೋಲಿ ಇಟ್ಸ್ ಆಲ್ ರಾಂಗ್ ಕಾನ್ಸೆಪ್ಟ್ ರೈಟ್ ಕೋಸ್ಟ್ ಮಲ್ಪ ಸೇರಾಂಡಲ ಓದುವಾರ ಒಂದೇನಾ ಹರೇ ಕೃಷ್ಣ ಏರಾಂಡಲ ಸುರೇಖ ಮಾತಾಜಿ ಓದ್ಲ ಹರೇ ಕೃಷ್ಣ ಮಾತಾಜಿ ವಿಮರ್ಶೆ ಪಾಠ 4ರ ವಿಮರ್ಶೆ ಜ್ಞಾನದ ಬಗ್ಗೆ ಕೃಷ್ಣನ ಸಲಹೆಗಳ ಸಂಕ್ಷಿಪ್ತ ಅವಲೋಕನವನ್ನು ಪ್ರಸ್ತುತಪಡಿಸಲಾಯಿತು. ಯುದ್ಧ ಮಾಡದಿರಲು ಅರ್ಜುನನು ಕೊಟ್ಟ ಮೊದಲ 3 ಕಾರಣಗಳಿಗೆ ಕೃಷ್ಣನ ಪ್ರತಿಕ್ರಿಯೆಗಳನ್ನು ವಿವರಿಸಲಾಯಿತು. ಭಗವದ್ಗೀತೆಯ ಅಧ್ಯಾಯ 2ರ ಸಾರಾಂಶವನ್ನು ಪ್ರಸ್ತುತಪಡಿಸಲಾಯಿತು ಮತ್ತು ಭಗವದ್ಗೀತೆಯು 2ನೇ ಅಧ್ಯಾಯವು ಸಂಪೂರ್ಣ ಗೀತಾ ಸಾರಾಂಶಗಳನ್ನು ಹೇಗೆ ಸಂಕ್ಷೇಪಿಸುತ್ತದೆ ಎಂಬುದನ್ನು ವಿವರಿಸಲಾಯಿತು. ಭಗವದ್ಗೀತೆ ಶ್ಲೋಕಗಳು ಮತ್ತು ಸಾದೃಶ್ಯಗಳನ್ನು ಉಲ್ಲೇಖಿಸಿ ಕೃಷ್ಣ ಪ್ರಜ್ಞೆಯ ಅಭ್ಯಾಸದಲ್ಲಿ ವೈದಿಕ ಕರ್ಮಕಾಂಡ ವಿಭಾಗದ ಪ್ರಸ್ತುತತೆಯನ್ನು ಮೌಲ್ಯಮಾಪನ ಮಾಡಲಾಯಿತು. ಪ್ರತ್ಯವಾಯೋನ ವಿದ್ಯತೆ 2.14 ವ್ಯವಸಾಯಾತ್ಮಕ ಬುದ್ಧಿ 2.41 ಶ್ಲೋಕಗಳ ಮಹತ್ವವನ್ನು ಚರ್ಚಿಸಲಾಯಿತು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎರೆಗಾಂಡಲ ಪ್ರತ್ಯವಾಯೋನ ವಿದ್ಯತೆ ಆಯ್ತಾ ಅರ್ಥ ಎರೆಗಾಂಡಲ ಗೊತ್ತುಂಡ ನಮ್ಮ ಓದಿತ್ತ ಲಾಸ್ಟ್ ಕ್ಲಾಸ್ ಅನ್ಮ್ಯೂಟ್ ಮಲ್ಪೊಲಿ. ಎಸ್ ಬುಕ್ ತೂಲೆ ದಾದಾರ್ಥ ಉಂಡು. ಭಕ್ತಿ ಮಾರ್ಗದ ಪರಿಶ್ರಮಗಳು ನಷ್ಟಾಂಡ ಕೊಗ್ಗುನ ಮಂಡ ಕಮ್ಮಿ ಅಪ್ಪಿನಲ್ಲಿ ಇಚ್ಚಿ ಪಂಡ ಎಟ್ಟು ನಮ್ಮ ಒಂಚೂರ್ ಮಂತಡ ಆಯ್ತಾ ಒಂದು ನೆಕ್ಸ್ಟ್ ಜನ್ಮಡ ಕ್ಯಾರಿ ಫಾರ್ವರ್ಡ್ ಮಲ್ಪ ಮಂಡ ನೆಕ್ಸ್ಟ್ ಜನ್ಮಡ್ಲ ಅವತ್ತ ಒಂದು ತಿಕ್ಕೋಣ ಭಕ್ತಿ ಮಾರ್ಗ. ವೆರಿ ಗುಡ್. ಸಂಸ್ಕೃತ ಅರ್ಥ ನಿಕ್ಲೆಗ್ ಈಸಿ ವರ್ಡ್ಸ್ ಪ್ರತ್ಯವಾಯೋನ ವಿದ್ಯತೆ ಪಂಡ ಒಂದು ದಾರಿ ಓಲ ಕಮ್ಮಿ ಆಪುಚಿ ಒಂದು ದಾರಿ ಪಂಡವು ಭಕ್ತಿ ಯೋಗ.
ನ ವಿದ್ಯತೆ ಪಂಡ ಗಮ್ಯ ಪುಚಿ ಪಂದತ್ತ. ಓಕೆ ಎಸ್ ವ್ಯವಸಾಯಾತ್ಮಿಕ ಬುದ್ಧಿ ಏರಂಡಲ ಬೇತೆ ಏರಂಡಲ ಪಂಪರ ಅರ್ಥ. ಹರೇ ಕೃಷ್ಣ ಮಾತಾಜಿ. ಹಾ. ಕೃಷ್ಣ ಪ್ರಜ್ಞೆಡುಪ್ಪುನ್ ದೃಢವಾದ ಉಪ್ಪುನ್ ಕೃಷ್ಣ ಪ್ರಜ್ಞೆ. ಹಾ ವೆರಿ ಗುಡ್. ದೃಢವಾದ ಕೃಷ್ಣ ಪ್ರಜ್ಞೆ ತುಪ್ಪುನ ನಮ್ಮ ಚರ್ಚೆ ಮಲ್ದಿತ್ತ ಒಂದೆತ್ತ 2 ವಿಷಯದ ಬಗ್ಗೆ ರೈಟ್. ಸೊ ಓ ಸಾದೃಶ್ಯ ಒಂದು ಕೊರ್ದಿತ್ತಾರ ಒಂದು ಫುಲ್ ಕೋಡಿದ ಮುರಾಣಿದ ಕ್ಲಾಸ್ ಓ ಮಾತ ಸಾದೃಶ್ಯ ನಮ್ಮ ತೂದಿತ್ತ ಅನಾಲಜಿ ಓ ಅಂಡಲ ಒಂಜಂಡಲ ನೆನಪುಂಡೇರೆ ಗಂಡಲ ನೀರುಡು ಮುರ್ಕುಂಡ ನೀರುಡು ಮುರ್ಕುಂಡ ಕಪ್ಪುಡು ಒಂದು ಡ್ರೆಸ್ ದೆತ್ತುಂಡ ಡ್ರೆಸ್ ಪತ್ತುಂಡ ಆಪುಜಿ ಅರ್ನ ಅರಿನ್ ಪತ್ ಒಂದೆಟ್ ಪತ್ತೋಡು ಹಾ ದೇಹನ್ ಪತ್ತ ಖಾಲಿ ಡ್ರೆಸ್ ಅಂಚನೆ ಖಾಲಿ ಬಾಡಿ ನಮ್ಮ ಕೇರ್ ಮಲ್ತನೆ ಇಟ್ಸ್ ನಾಟ್ ಗುಡ್. ಆತ್ಮನ್ ಕೇರ್ ಮಲ್ಪೋಡು. ಎಸ್ ಬೇತೆ ಓ ಅಂಡಲ ಸಾದೃಶ್ಯ ನೆನಪುಂಡ. ಓಕೆ ಎಸ್ ಮುಂದೆ ನಿಖಲ್ ಬರೆಯೊಂದಿಲೆ ಒಲ್ಪ ಅಂಡಲ ನಿಖಲ ಪುಸ್ತಕ ಇತ್ತನ ಒಂದು ಕಾಲಮ್ಸ್ ಬಿಕಾಸ್ ಒಂದ್ ಮಸ್ತ್ ಈಸಿ ಆಪುಂಡು ನಿಕ್ಲೆಗ್ ಆನ್ಸರ್ ಬರ್ಯಾರ ಕ್ವೆಶನ್ ಕೊಂಡ ಈಸಿ ಆಪುಂಡು ಒಲ್ಪಡ್ದು ಒಲ್ಪ ಮುಟ್ಟ ಅಂತ. ಓಕೆ ಅರ್ಜುನನ ಶರಣಾಗತಿ ಓ ಶ್ಲೋಕ ಅರ್ಜುನ ಶರಣಾಗತಿ ಆಪಿನ ಒಂಜಿ ಶ್ಲೋಕ ಫೇಮಸ್ ಶ್ಲೋಕ ಉಂಡು ಓ ಕಾರ್ಪಣ್ಯದೋಷೋಪಾತ ಸ್ವಭಾವ ಪೃಚ್ಛಾಮಿ ತ್ವಾಂ ಯತ್ ಶ್ರೇಯಸ್ಯಾನುಷ್ಠಿತಂ ಬ್ರೂಹಿ ತನ್ಮೇ ಶಿಷ್ಯಸ್ತೆಹಂ ಶಾಧಿ ಮಾಂ ತ್ವಾಂ ಪ್ರಪದ್ಯೆ. ವೆರಿ ಗುಡ್ ರೈಟ್. ಸೊ 2.7 ಏನ ಬರ್ಕೊಂಡು ರೈಟ್. ಎಸ್ ಸೊ ದಟ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಶ್ಲೋಕ. ಓಕೆ ಆಯ್ತಾ. ನೆಕ್ಸ್ಟ್ ಜ್ಞಾನ. ಜ್ಞಾನ ಅನುಕಂಪವನ್ನು ಸೋಲಿಸುತ್ತಾನೆ. ಒಯ್ತ ಜ್ಞಾನ ಕೊರ್ಪೆರ್ ಭಗವಂತ ಒಯ್ತ ಜ್ಞಾನ ಕೊರೊಂದುಲ್ಲೆ ಆತ್ಮದ ಆತ್ಮದ ಜ್ಞಾನನ ಕೊರೊಂದುಲ್ಲ ನಮ್ಮ ಆತ್ಮ ಬಂದ ರೈಟ್. ಎಸ್ ಸೊ ಐತ ಬೊಕ್ಕ ಕರ್ಮಕಾಂಡ ಆನಂದವಿಲ್ಲ. ಕರ್ಮಕಾಂಡ ಪಣ ಎಂಚಿನ ಕೆಲಸ ಮಲ್ಪುನ ಓ ಕೆಲಸ ದಾಯಿಗ್ ಮಲ್ಪುನ್ ಪುಣ್ಯ ಬೊಕ ಪಾಪ ಐತ ನಡುಸ ಪುಣ್ಯ ತಿಕ್ಕೊಡು ಬಂದ್ ಮಲ್ಪುನ್ ಪಾಪ ತಿಕ್ಕೊಂಡು ಧರ್ಮೋಡಿ ನರಕ ಕೋಪ. ಓಕೆ ಸೊ ತುಲೆ ಪಾಪ ಮಲ್ದೆ. ಓಕೆ ನಾನು ಏನನ ಪಾಪ ಮಲ್ದೆ. ಸೊ ಯಾನೈತ ದಾದ ಮಲ್ಪ ಒಂಜಿ ಯಜ್ಞ ಮಲ್ಪ ಐಕ್ ಹೋಮ ಮಲ್ಪ ಭಟ್ರ ಪಂಪರ್ ಇರೆಗೊಂದು ಹೋಮ ಮಲ್ತಂಡ ಪುಣ್ಯ ತಿಕ್ಕೊಂಡು ಅಂದ. ಸೊ ದಾದ ಉಂಡು ಐಕ್ ನಮ್ಮ ಕರ್ಮಕಾಂಡ ಅಂತ ಪಂಪ ಅರ್ಥ ಅಂಡ. ನಾನೊಂಜಿ ಪಾಪ ಮಲ್ತೆ ಅವೇನ್ ಕೌಂಟರ್ ಮಲ್ಪರೆ ಯಾನ್ ಪುಣ್ಯದ ಕೆಲಸ ಮಲ್ಪ ಆಂಡ ಶಾಸ್ತ್ರ ಪನ್ಪುಂಡು ನಿಕ್ಲೆ ನೀರ್ ಪಾಪದಾದ ಮಲ್ತಾರ ಐತ ಬೇತನೆ ಅಕೌಂಟ್ ಉಂಡು ಐತ ಇರೆಗ್ ಬೇತನೆ ಒಂದು ತಿಕ್ಕೊಂಡು ಪುಣ್ಯದ ಬೇತನೆ ಅಕೌಂಟ್ ಉಂಡು. ಸೊ ಪಾಪ ಯಾನ್ ಪಾಪ ಮಲ್ದೆ ಐಕ್ ಪುಣ್ಯ ಮಲ್ತಂಡ ಪಾಪ ಪೋಪುಂಡು ಅಂಚದ ಅಲ್ಲ ಉಪ್ಪುಚಿ. ಸೊ ಐಕೋಸ್ಕರ ಭಗವಂತ ಮುಲ್ಪ ಅರ್ಜುನಡ ಪನೊಂದುಲ್ಲ ಬೊಕ್ಕ ಯುದ್ಧ ಮಲ್ಪನ ತುಲೆ ಆರ್ ಧರ್ಮ ಯುದ್ಧ ಮಲ್ತೊಂದುಲ್ಲೆ ರೈಟ್ ಅರ್ಜುನ. ಸೊ ಆಬ್ವಿಯಸ್ಲಿ ಐತಂಡ ನಿಕ್ ಸ್ವರ್ಗ ತಿಕ್ಕೊಂಡು ಬಿಕಾಸ್ ಧರ್ಮ ಪುಣ್ಯ ಧರ್ಮ ಅರ್ಥ ಕಾಮೋಕ್ಷ ಧರ್ಮ ಮಲ್ತಂಡ ಪುಣ್ಯ ತಿಕ್ಕೊಂಡು. ಸೊ ಇಲ್ ಗೋ ಟು ಸ್ವರ್ಗ ಪೋಪ ಅಂತ ಪನ್ಪೇರ್. ಸೊ ಇವು ಕರ್ಮಕಾಂಡದ ಬಗ್ಗೆ ಪನ್ಪೇರ್. ಆಂಡ್ ಅವ್ ಸೇಮ್ ಕರ್ಮಕಾಂಡದಾದ ಉಂಡು ಪಾಪ ಪುಣ್ಯನ್ ಕೃಷ್ಣ ದೆತ್ ಪಾಡ್ವೇರ್. ನೆಕ್ಸ್ಟ್ ದಾದ ಪನ್ಪೇರ್ ಕರ್ಮಕಾಂಡ ಬುಡ್ಚಿ ಅಂದಾರೆ ಐಕ್ ಸೊಲ್ಯೂಷನ್ ಕೊರ್ಪೇರ್ ಭಗವಂತ ನೆನಪುಂಡ ಆರ್ ಪಾಪ ಪುಣ್ಯದ ವಿಷಯ ಪನ್ಪೇರ್. ಎಟ್ ದ ಸೇಮ್ ಟೈಮ್ ಆಯ್ತಾ ನೆಕ್ಸ್ಟ್ ಕ್ವೆಶನ್ ಆನ್ಸರ್ ಒಂದು ಕರ್ಮಕಾಂಡನ್ ಬುಡು ಅಂತ ಪನ್ಪೇರ್. ಕರ್ಮಕಾಂಡ ಬುಡು ದಾದ ಮಾಡ್ಕೊಡು ಅದು ಪನ್ಪೇರ್ ಭಗವಂತ. ಇನ್ನೊಂದು ಡ್ರೈವಿಂಗ್ ನಡಿಪಿದ ಬತ್ತಿ ಶುದ್ಧ ಸತ್ವ ಬರೋಡು ಬಂತೆ. ಶುದ್ಧ ಸತ್ವಡ್ ಬರೋಡು ಅಂತ ಪನ್ಪೇರ್. ಪಂಡ ಶುದ್ಧ ಸತ್ವ ಪಂಡ ದಾಲೆಜ್ಜಿ ಕರ್ಮಯೋಗ
ಪಂಡ ಈ ಕೆಲಸ ಮಲ್ಪು ಅವ್ ಕೆಲಸ ಹೆಂಗೋಸ್ಕರ ಮಲ್ಪು ರೈಟ್ ಸೈಕೋಸ್ಕರ ನನ್ನ ವೇದ ಎಸ್ ಮಾತಾಜಿ. ಹರೇ ಕೃಷ್ಣ. ಹಾ ವೇದ ಉಪನಿಷತ್ ತ್ರೈಗುಣ್ಯದ ವಿಷಯ ಪನ್ಪುಂಡು. ಸೊ ಅವೆನ್ ಬುಡ್ದು ಶುದ್ಧ ಸತ್ವ ಬರೋಡ ಪನ್ಪು. ಹರೇ ವೆರಿ ಗುಡ್. ಹರೇ ಕೃಷ್ಣ. ಸೊ ಎಸ್ ನೆಕ್ಸ್ಟ್ ಲಾಸ್ಟ್ ಒನ್ ಪಾಪ ಅನ್ಬಿಡು ಬಿಕಾಸ್ ಭಕ್ತಿದ ಕೆಲಸ ಮಲ್ಪಡು. ಲೈಕ್ ಏರ್ ಎಕ್ಸಾಂಪಲ್ ಭಕ್ತಿ ಮಲ್ತಿಂದ ಪಾಪ ಬರ್ಬೋದು. ಅಂಬರೀಶ್ ಮಹಾರಾಜ್. ಓಕೆ ಬೇತೆ ಬೇತೇರ್ ಎಕ್ಸಾಂಪಲ್ ಕೊಡ್ತಿತ್ತ ಲಾಸ್ಟ್ ಕ್ಲಾಸ್. ಹನುಮಾನ್ ಎಂಚ ಲೈಕ್ ಎಕ್ಸಾಂಪಲ್ ಆಯ್ತ ಪಾಪ ರೆಕ್ಕ ಗುಜ್ಜಿ ಬಿಕಾಸ್ ಭಗವಂತ ಗತ್ರ ಮಲ್ಪುಂಡು. ಎಸ್. ಸೊ ಇರ್ನ ಇಲ್ಲಾಗೆ ಎರಡ ತೂಪತ್ತಾಂಡ ಇಲ್ಲದ ಉಲೆ ಜನಕುಲೇರ್ ನ ಬಾಲ್ಯ ಕಂಡ ನಿಮ್ಮ ತುಲೇರ್ ಬತ್ತು ಇಲ್ಲ ತೂಪೊತ್ತಾಂಡ ಅವು ಮಹಾಪಾಪ ರೈಟ್. ಅವೇ ಸೇಮ್ ಕೆಲಸ ಹನುಮಂತ ಮಲ್ತೀನಿ ಲಂಕ ತೂಕೊರಿಯರ್ ಅಂಡ್ ಅರೆಗ್ ಪಾಪ ತಿಕ್ಕಿಜಿ ಇನ್ಸ್ಟೆಡ್ ನಮ್ಮ ಅರೇನ್ ಪೂಜೆ ಮಲ್ಪ ದಾಯಕ್ ಬಿಕಾಸ್ ಆರ್ ಭಗವಂತಗೋಸ್ಕರ ಮಲ್ತೀನಿ, ಆರ್ನ ಇಂದ್ರಿಯ ಭೋಗಕ್ಕೋಸ್ಕರ ಮಲ್ತೀನ ಅತ್ that's why. ಆಯ್ತಾ ಬುಕ್ಕ ಏನಿತ ನಮ್ಮ ತೂಪಿನಿ ಸ್ಥಿತಧೀರು ಮುನಿ. ಸ್ಥಿತಧೀರು ಮುನಿ ಪಂಡ ಏರು. ಓಕೆ ಸ್ಥಿತ ಪ್ರಜ್ಞಕ ಭಾಷಾ ಸಮಾಧಿಸ್ಥಸ್ಯ ಕೇಶವ ಸ್ಥಿತಧೀ ಕಿಂ ಪ್ರಭಾಷೇತ ಕಿಮಾಸ್ಥಿತ ವ್ರಜೇತ ಕಿಂ. ಓಕೆ ಕಿಂ ಕಾ ಕೆ ಅವ್ ಮಾತದಾದೊಂಡು ಸಂಸ್ಕೃತ ದಾದ ನಮ್ಮ ಮುಲ್ಪ ವೈ ವಾಟ್ ಹೌ ವೇರ್ ಏನು ಜನ ಸಿಮಿಲರ್ಲಿ ಸಂಸ್ಕೃತ ಕಿಂ ಕಾಹ ಅಂಚಿನ ಮಾತ ವಿಷಯ ಬರ್ಬೋದು. ಸೊ ದಾದಕ್ಕೇನೊಂದಿಲ್ಲ ಮುಲ್ಪ ಸ್ಥಿತ ಪ್ರಜ್ಞಸ್ಯ ಕಾ ಭಾಷಾ ಸ್ಥಿತ ಪ್ರಜ್ಞಾ. ಸ್ಥಿತ ಪ್ರಜ್ಞಾ ಪಂಡ ಎಂಚಿನ ಅಕಲ್ ಎಂಚ ಪಾತೆರ್ವೇರು ಅಕಲ್ ಎಂಚ ನಡೆಪೆರು ಅಕಲ್ನ ಮಂಚಿ ಬಿಹೇವಿಯರ್ ಎಂಚೊಪ್ಪುಂಡು ಬಿಕಾಸ್ ಒಂದ್ ದಾಯಕ್ ಏನೊಂದಿಲ್ಲ ಅವೇನ್ ನಮ್ಮತ್ತು ಸ್ಥಿತ ಪ್ರಜ್ಞಾ ಸ್ಥಿತ ನೆಲೆಕೊಂಡಿದ್ದೆ. ಸೊ ಪ್ರಪಂಡ ಸಂಪೂರ್ಣ ಜ್ಞಾಪಂಡ ಜ್ಞಾನ. ಓಕೆ ಸ್ಥಿತ ಪ್ರಜ್ಞಾ ಸ್ಥಿತ ಪಂಡ ಎಂಚಿನ ಸ್ಥಿತಿ ಅನ್ಪನ್ಪ ಅರ್ಥ ಎಂಚಿನ ಒಂಜಿ ಸಿಚುವೇಶನ್ ಆರ್ ಅ ಪ್ಲೇಸ್. ಸ್ಥಿತಿ ಸ್ಥಾನ ಸ್ಥಾ ಅನ್ಪನ್ಪುನ ದಾದವ್ ಅವು ಒಂಜಿ ಜಾಗ. ಪಂಡ ಪೂರ್ಣವಾದ ಜ್ಞಾನ. ಸೊ ಏರೆಗ್ ಪೂರ್ಣವಾದ ಜ್ಞಾನ ಅದೊಂದು ಅವು ಏರೆ ಗೊತ್ತೊಪ್ಪುಂಡು ಅಕಲ್ ಸ್ಥಿತ ಪ್ರಜ್ಞಾ ಪಂಡ ಜ್ಞಾನ ಉಪ್ಪುನ ಪಂಡ ನಮ್ಮ 4 ಶ್ಲೋಕ ಓದಿಯಾ ఒక 4 ಶ್ಲೋಕ ಕರೆಕ್ಟ್ ಅರ್ಥ ಆತುಂಡು ಮಾತ ಗೊತ್ತುಂಡು ಎಂಕ್ ಪಂಡಿ ಕೂಡ್ಲೆ ಜ್ಞಾನ ಉಂಡು ಅಂದ ಅರ್ಥ. ಜ್ಞಾನ ಪಂಡ ಅವನ್ ನಮ್ಮ ಎಂಚ ಅರ್ಥ ಮಲ್ತೊಂದ ನಮ್ಮ ಜೀವನ. ತುಲೆ ಪ್ರಭುಪಾದ್ನ ಲೆಕ್ಚರ್ ಕೇನೊಂದಿತ್ತಾರ ಪನ್ಪೇರ್ ಕೃಷ್ಣ ಇಸ್ ಎವ್ರಿವೇರ್. ಕೃಷ್ಣ ಮಾತ ಕೊಡಿಟ್ಟುಲ್ಲೇರ್ ಸೇರಕ್ಕೆ ಏನೊಂದಿತ್ತ ಕೃಷ್ಣ ಮಾತ ಕೊಡಿಟ್ಟುಲ್ಲೇರ್ ವೈ ದೆನ್ ಟೆಂಪಲ್ ದೈ. ಸೊ ಪ್ರಭುಪಾದ್ ಪನ್ಪೇರ್ ಕೃಷ್ಣ ಇಸ್ ಎವ್ರಿವೇರ್ ಬಟ್ ಡು ಯು ಹ್ಯಾವ್ ರಿಯಲೈಸೇಷನ್. ಇರೇ ಗೊತ್ತುಂಡ ಕೃಷ್ಣ ಇರ್ನ ಹಾರ್ಟ್ ಡುಲ್ಲೇರ್. ಓಕೆ ಹೃದಯದೇಶೆ ಅರ್ಜುನ ತಿಷ್ಟತಿ ಹಾರ್ಟ್ ಡುಲ್ಲೇರ್ ಅಂಡ್ ಇರೇ ಗೊತ್ತುಂಡ ಹಾರ್ಟ್ ಡುಲ್ಲೇರ್ ಅಂದಿತ್ತೆ. ಆರ್ ಯು ರಿಯಲೈಸಿಂಗ್ ಇಟ್? ಎನ್ನ ಹಾರ್ಟ್ ಕೃಷ್ಣ ಉಲ್ಲೇರು ಇರೇ ಗೊತ್ತಾ ಒಂದುಂಡ? ನೋ. ಹೆಂಗ್ ಗೊತ್ತಾ ಒಂದಿಚ್ಚಿ ರೈಟ್. ಸೊ ಕೃಷ್ಣ ಮಾತ ಕೊಡಿಟ್ಟುಲ್ಲೇರ್ ಅವು ಏರೆಗ್ ಪರಮಹಂಸ ಅಂಡ ಎಕ್ಸಾಲ್ಟೆಡ್ ಡಿವೋಟಿ ಅಕ್ಲೆ ಗೊತ್ತಾಪುಂಡು ಕೃಷ್ಣ ಮಾತ ಕೊಡಿಟ್ಟುಲ್ಲೇರು. ಶ್ಲೋಕ ಉಂಡತ 5ನೇ ಚಾಪ್ಟರ್ ಏರೆಗ್ ನೆನಪುಂಡು 5ನೇ ಚಾಪ್ಟರ್ ಒಂಜಿ ಶ್ಲೋಕ ಭಗವಂತ ಪನ್ಪೇರ್ ಒಂಜಿ ಸಮದರ್ಶಿನ ಎಂಚ ಆವೆರ ಸಾಧ್ಯ ಉಂಡು ಎಂಚಿನ ಶ್ಲೋಕ
ವಿದ್ಯಾ ವಿನಯ ಸಂಪನ್ನೆ ಬ್ರಾಹ್ಮಣಿ ಭವ್ಯಸ್ತು ನಿಶ್ಚೈವ ಸ್ವಪಾಕಿ ಖಂಡಿತ ವೆರಿ ಗುಡ್ ಖಂಡಿತ ಸಮದರ್ಶಿನ. ಓಕೆ ಸೌ ಅತ್ತ ಸೊ పండిత సమదర్శిన అనే నమక ఉండుండ పండిత సమదర్శిన ఆర్ వి రియలైజింగ్ ఇట్ నో ಐಕೋಸ್ಕರ ನಮ್ಮ ಶಾಸ್ತ್ರ ಬೋರ್ಡ್ ಗೋಲೋಕ ವೃಂದಾವನ ಉಂಡು ಒಂದು ಶಾಸ್ತ್ರ ಬರುತ್ತುಂಡು ಬಟ್ ಡು ವಿ ನೋ ನಮ್ಮ ಆತ್ಮ ಒಂದು ಶಾಸ್ತ್ರ ಬರುತ್ತುಂಡು ಆನೆ ನಮ್ಮ ನನಲ ಬಾಡಿಗೆ ಅಟ್ಯಾಚ್ ಆಗುದಿಲ್ಲ ರೈಟ್ ಸೊ ವಿ ಆರ್ ಸ್ಟಿಲ್ ಅಟ್ಯಾಚ್ ಟು ದ ಬಾಡಿ ವಿ ಆರ್ ಅಟ್ಯಾಚ್ ಟು ದ ಬಾಡಿ ಆನೆ ನಮ್ಮ ಓದೊಂದಿಲ್ಲ ಒಂದು ಜೀವಾತ್ಮ ನಾನು ಒಂದು ಜೀವಾತ್ಮ ನಮ್ಮ ಓದೊಂದಿಲ್ಲ ಆಂಡ ನನ್ನಲ್ಲ ನಾನು ದೇಹ ನಾನು ಹುಡುಗಿ ನಾನು ಆವು ನಾನೊಂದು ನಾನು ಇಂಥ ಜಾಗದಿಂದ ಬಂದಿದ್ದೇನೆ ನಾನು ಒಂದು ಕುಟುಂಬ ಅವು ಕಾಸ್ಟ್ ಎನ್ನ ಯಾನ್ ಜೀವಾತ್ಮ ಅಂದೇನೊಂದಿಜ್ಜೆ ಸೊ ಶಾಸ್ತ್ರ ಓದನ್ನ ಮಾತ್ರ ಆಯ್ತಾ ನಾದೊಂಜಿ ನಮ್ಮ ಒವ್ವೇ ಒಂದ್ ಸಿಚುವೇಶನ್ ಇತ್ತಂಡ ಅವನ್ ಅಪ್ಲೈ ಎಂಚ ಮಲ್ಪುನ ಅವು ಗೊತ್ತು ಕೊಡು ಅವು ಭಕ್ತಿ ಶಾಸ್ತ್ರ ನಮ್ಮ ಕಲ್ಪವನ ತುಲೆ ಫಸ್ಟ್ ಲೆವೆಲ್ ದ ಭಗವದ್ಗೀತಾಡ್ ಜಸ್ಟ್ ಥಿಯರಿ ಐಕೋಸ್ಕರ ನಮ್ಮ ಜಸ್ಟ್ ಜಪ ಮಲ್ಪುಲೆ ಯಾವು ಅಂತ ರೈಟ್ ಆತ ಯಾವ ಜಪ ಮಲ್ಪುಲೆ ಎಡ್ಡ ಹಾಪುಂಡು ಬಟ್ ಇನ್ ಭಕ್ತಿ ಶಾಸ್ತ್ರಿ ಓಕೆ ಐ ಹೋಪ್ ಮಾತೆಲ್ಲ 16 ರೌಂಡ್ಸ್ ಕಂಟಿನ್ಯೂಸ್ ಆತ್ ಮಲ್ತೊಂದುಲ್ಲ ಖಾಲಿ ಭಕ್ತಿ ಶಾಸ್ತ್ರ ದಿನ ಮಾತ್ರ ಮಲ್ತೊಂದಿಜ್ಜಾರ ಡೈಲಿ ಮಲ್ಪೋಡು ಸೊ ನಿಖಲ್ ತುನಾಗ ಓಕೆ ನಿಕ್ಲಿಗ್ ಸಾಧನಾ ಚಾರ್ಟ್ ಯಾನ್ ಇಂಟ್ರೊಡ್ಯೂಸ್ ಮಲ್ಪೇನಿ ಸಾಧನಾ ಚಾರ್ಟ್ ಪಂಡ ಇಂಚಿನ ಅಂದ್ ಬಿಕಾಸ್ ಇಂಕ್ ನಿಖಲ್ನ ಸಾಧನ ಗೊತ್ತಾವಡು ಏತ್ ನಿಖಲ್ ರೌಂಡ್ಸ್ ಮಲ್ತೊಂದುಲ್ಲಾರ್ ದಿನೋಲ ಮಂಗಳಾರತಿ ಅಟೆಂಡ್ ಮಲ್ತೊಂದಿಜ್ಜಾರ ಉಲ್ಲಾರ ಭಾಗವತ ಮಿಂಚ ಮಲ್ತೊಂದುಲ್ಲಾರ ಓ ಪುಸ್ತಕ ಓದೊಂದುಲ್ಲ ಪ್ರಭುಪಾದ್ನ ಸೊ ಐ ವಾಂಟ್ ಟು ನೋ ಆಲ್ ದಿಸ್ ಥಿಂಗ್ಸ್ ಭಕ್ತಿ ಶಾಸ್ತ್ರಿ ಸರ್ಟಿಫಿಕೇಟ್ ಇಂಚನೆ ನಮ್ಮ ಕೊರ್ಪುಜ ವಿ ಹ್ಯಾವ್ ಸಮ್ ರೂಲ್ಸ್ ಸೊ ದಯ ಪಂಡ ತುಲೆ ನಿಕ್ಲಿಗ್ PhD ದಾದ ಇತ್ತ ಡ್ಯಾನ್ಸ್ ಕಾಂಪಿಟಿಷನ್ ವಿನ್ ಆತಿನ ಸರ್ಟಿಫಿಕೇಟ್ ಈಸಿಲಿ ಮಲ್ತ ಆನ್ಲೈನ್ ಸರ್ಟಿಫಿಕೇಟ್ ಮಲ್ತ್ಕೊರಲ್ ಅವೇನ್ SSLC ಪಾಸ್ ಆತಿನ ಸರ್ಟಿಫಿಕೇಟ್ ಇಂಚನೆ ಮಲ್ತ್ಕೊರ್ರಾಪುಂಡ there are some rules and regulation. Similarly, level 1 certificate enchila maltkorali and Bhakti Shastri certificate so much value. Worldwide ISKCON Bhakti Shastri certificate accept malpun. So we have to do some adanalla onji sadhane malpodu nama ಐಕೋಸ್ಕರ ಅರ್ಜುನ ದಾದನ್ಕೆ ಏನೊಂದುಲ್ಲೇರ್ ಮುಲ್ಪ ಓಕೆ ನಮ್ಮ ಕೂಡ ಅವರ ಕ್ಲಾಸ್ ಬರ್ಕ ಅರ್ಜುನ ಮುಲ್ಪ ಸ್ಥಿತ ಪ್ರಜ್ಞದ ವಿಷಯ ಕೇನೊಂದುಲ್ಲೇರ್ ಕೃಷ್ಣನಿ ಯಾರ ಪ್ರಜ್ಞೆಯು ದಿವ್ಯತ್ವದಲ್ಲಿ ಇದೆಯೋ ಅವನ ಲಕ್ಷಣಗಳು ಏನು ದಿವ್ಯತ್ವ ಪಂಡ ಎಂಚಿನ ಇರಾಂಡಲ ಬಂತಾರ ದಿವ್ಯತ್ವ ನಿನಗಣಲ ಅಂದಾಜುಂಡ ದಿವ್ಯತ್ವ ಪಂಡ ಎಸ್ ಟ್ರೈ ಮಲ್ಪೊಲಿ ತಪ್ಪಣ್ಣಲ್ಲ ಪ್ಯೂರ್ ಭಕ್ತಿ ಓಕೆ ಪರಿಶುದ್ಧವಾತಿನ ಭಕ್ತಿ ಎಂಚಿನ ಮಾತಾಜಿ ದಿವ್ಯತ್ವ ಇನ್ನೊಂದ್ ಬ್ರೇಕ್ ಮಲ್ಪನ್ಲ ತುಕ್ಕ ಎರಡಲ್ಲ ದಿವ್ಯತ್ವ ಇನ್ನೊಂದ್ ರೆಡ್ ಶಬ್ದ ಡಿಸ್ಟರ್ಬ್ ಹಾಕೊಂಡು ಮಾಸ್ತರ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಇತ್ತಂಡ ಸಾರಿ ಬ್ಯಾಕ್ಗ್ರೌಂಡ್ ಏನೆಲ್ಲ ಆವಾಜ್ ಇತ್ತ ನಾನ್ ಮ್ಯೂಟ್ ಮಲ್ಕೊಡ್ಸಿ ತುಲೆ ನಿಖಲ್ ಚಾಟ್ ಬಾಕ್ಸ್ ಲ ಯೂಸ್ ಮಲ್ಪೊಲಿ ಓಕೆ ನಿಕ್ಲೆಗ್ ಬಿನಿ ಡಿಸ್ಟರ್ಬ್ ಆವೊಂದುಂಡು ಪಿದ ಇರ್ಲಾರ್ ಬಿನ್ನೆರ್ನ ಇಲ್ಲಾಡುಲ್ಲಾರ್ ಇಂಕ ಆವೊಂದಿಜ್ಜ ಅಕ್ಲೆಗ್ ಮನಿ ಪಂದೆ ಕುಲ್ಲರೆ ಪಂಡ್ರ ಆಪುಜ್ಜ ಅಂಡ ಚಾಟ್ ಬಾಕ್ಸ್ ಯೂಸ್ ಮಲ್ಪೆ ಐ ರೀಡ್ ಇರ್ನ ಕಮೆಂಟ್ಸ್ ನಾನು ಓದುವೆ ಚಾಟ್ ಬಾಕ್ಸ್ ಓಕೆ ಆಯ್ತ್ ಅವೆನ್ ಯೂಸ್ ಮಲ್ಪೊಲಿ ಓಕೆ ದಿವ್ಯವಾತಿನ ತತ್ವ ಭಗವಂತದಾದ ಬಂತದೆ ಭಕ್ತ್ಯಾಮಾಮ ವಿಜಾನಾತಿ ಯಾವನ್ಯಶ್ಚಾಮಿ ತತ್ವತಃ ಭಗವಂತನ ತತ್ವ ದಿವ್ಯವಾತಿನ ತತ್ವ
ಪ್ರಜ್ಞೆಯು ಇದು ತುಲೆ ತತ್ವ ಒಂಜಿ ಥಿಯರಿಟಿಕಲಿ ಆದ್ ಹೆಂಗ್ ಗೊತ್ತುಂಡು ಓಕೆ ಭಗವಂತ ಅಂಚ ಇಂಚ ಆಂಡ ಆಂಡ ದಿವ್ಯವಾದ ತತ್ವ ಪ್ರಜ್ಞೆ ದಾದ ಉಂಡು ಈಸಿ ಆದ್ ಮಾತಾರೆಗ್ಲ ಬರ್ಪುಜಿ ನಾವ್ ಮಾತಾರೆಗ್ಲ ಪ್ರಜ್ಞೆ ಉಂಡು ಕರೆಕ್ಟಾ ವಿ ಆಲ್ ಆರ್ ಲಿವಿಂಗ್ ನಮಕ್ ಮಾತಾರೆಗ್ಲ ಕಾನ್ಶಿಯಸ್ನೆಸ್ ಉಂಡು ಪ್ರಜ್ಞೆ ಉಂಡು ಆಂಡ ಕಾನ್ಶಿಯಸ್ನೆಸ್ ಪಂಡದಾದ ನಮಕ್ ಇನ್ನೊಂದುಲ್ಲ ನಮ್ಮ ಪಾತೆರೊಂದುಲ್ಲ ನಮ್ಮ ಯೋಚನೆ ಮಲ್ತೊಂದುಲ್ಲ ಮಾತ ಉಂಡು ಡೆಡ್ ಬಾಡಿ ಮಲ್ಪರ ಆಪುಜಿ ನಮ ಮಲ್ಪೊಲಿ ಅವೇನ್ ಆಂಡ ಭಕ್ತದಾದ ಮಲ್ಪ ದಾದ ನಾರ್ಮಲ್ ಹ್ಯೂಮನ್ಸ್ ನಾರ್ಮಲ್ ಅನಿಮಲ್ಸ್ ದಾದ ಸೇಮ್ ಅವೇನೆ ಮಲ್ತೊಂದುಲ್ಲ ನಮ್ಮ ಡಿವೋಟೀಸ್ ಪಂಡಿಗಳ ಆಕಾಶ ತೇಲೊಂದಿಚ್ಚ ನಮ್ಮ ನಾರ್ಮಲ್ ಜನದಾದ ಮಲ್ತೊಂದು ಅವೇನೆ ಮಲ್ತೊಂದಿಲ್ಲ ನಮ್ಮಲ ತಿನ್ನೊಂದುಲ್ಲ ನಮ್ಮಲ ಪಾತರೊಂದುಲ್ಲ ನಮ್ಮಲ ಕೆಲಸ ಆಂಡ ಡಿವೋಟಿ ಆಲ್ವೇಸ್ ಕೀಪ್ಸ್ ಕೃಷ್ಣ ಇನ್ ದ ಸೆಂಟರ್ ದಾದನ್ ಪಾತರೊಂದುಲ್ಲ ಕೃಷ್ಣನ ಬಗ್ಗೆ ಪಾತರ ನಡೆಯೊಂದುಲ್ಲ ಕೃಷ್ಣನ ಅಲ್ಪ ಪೋಯರ್ ಕೈದ್ ಕೆಲಸ ಮುರಾಣಿ ಅಭಿಷೇಕ ಆಗ ಪುಷ್ಪಾಭಿಷೇಕ ಮಲ್ಪರ ಇರ್ತೇನೆ ಫ್ಲವರ್ಸ್ ಗೆಪ್ಪರೆ ಜನಕ್ಕೆ ಲಿಚ್ಚೆ ಸೊ ಮಾತ ಡಿವೋಟೀಸ್ ಅಕ್ಕಲೆ ಬರ್ತಾರೆ ಮಾತಾಜಿ ಎಂಕಲ್ ಸೇವೆ ಮಲ್ಪೋಲಿಯಾ ಅಂತ ದಟ್ ಈಸ್ ಕಾಲ್ಡ್ ಸರ್ವಿಸ್ ಆಟಿಟ್ಯೂಡ್ ಅವು ಬೋರ್ಡು ನಮಕ್ ಅಕ್ಕಲೆ ಬದುಕೇನೆ ಮಾತಾಜಿ ನಮ್ಮ ಸೇವೆ ಮಲ್ಪೋಲಿಯಾ ಟೆಂಪಲ್ ಡಿವೋಟೀಸ್ ಇತ್ತೆ ಚೂರು ಕುಡ್ಲಾರ್ದು ಭಕ್ತಿನ ಮುಲ್ತನೆ ಜನಕ್ಕಲ್ ಇರ್ತಾರೆ ಕೆಲವರು ಪಿದ್ದ ಹಿಡ್ದು ಭಕ್ತಿನ ಜನಕ್ಕಲ್ ಅಕ್ಕಲ್ಕೇನು ದಟ್ಸ್ ಕಾಲ್ಡ್ ಸರ್ವಿಸ್ ಆಟಿಟ್ಯೂಡ್ ಆ ತಿಪ್ಪೋಡ್ ನಮಕ್ ದಾಯಿಗೆ ಎನ್ನಕ್ಕೆ ಕೈದಾದ ಕೃಷ್ಣನ ಸೇವೆಗೆ ಯೂಸ್ ಆವೊಂದುಂಡು ನಮ್ಮ ಮನಸ್ಸು ಕೃಷ್ಣನ ಸೇವೆಗೆ ಯೂಸ್ ಆವೊಂದುಂಡು ಸೊ ಮಾತದಾದ ಉಂಡು ಅವು ದಿವ್ಯವಾಸನ ಪ್ರಜ್ಞೆನ ನಮ್ಮ ಉಲೈ ಡೆವಲಪ್ ಮಲ್ಪೊಡು ಇಂಚ ಸೇವೆ ಮಲ್ಪುನಾಗದಾದ ಪುಂತುಲೆ ಚಾಂಟಿಂಗ್ ಇಸ್ ನೆಸೆಸರಿ ನಮ್ಮ ಚಾಂಟಿಂಗ್ ಮಲ್ತೊಂದುಲ್ಲ ಅಂಡ್ ಸೇವೆ ಮಲ್ಪೂಜ ದೆನ್ ದರ್ ಇಸ್ ನೋ ಯೂಸ್ ಚಾಂಟಿಂಗ್ ದಾದ ಮಲ್ಪುನ ಹರೇ ಕೃಷ್ಣ ಮಾಮಂತ್ರ ಓಕೆ ಫೈನ್ ಅವ್ ಮಾತ ಬುಡ್ಲೆ ಏರಾಂಡ ಲೈನ್ ಪನ್ಪರ ಹರೇ ಕೃಷ್ಣ ಮಾಮಂತ್ರದ ಅರ್ಥ ಎಂಚಿನೊಂದು ಹ್ಯಾಂಡ್ ರೈಸ್ ಮಲ್ಪುಲೆ ಹರೇ ಕೃಷ್ಣ ಮಹಾಮಂತ್ರ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಮಾತೆಲ್ಲ ಚಾಂಟಿಂಗ್ ಮಲ್ತೊಂದುಲ್ಲಾರ ಎಸ್ ಅಪ್ಪಂಗ ಅಂಡ ಆಯ್ತ ಅರ್ಥ ಏರ್ ಪನ್ಪೆರೆ ಇಡೇ ಮುಟ್ಟ ಪಾತೆರ್ನಿನ ಜನ ಇಂಕ್ ಹೋಗುತ್ತೆ ಎಸ್ ಬೇತೇರಾಂಡಲ್ಲ ಸೇಮ್ ಜನ ಇಂಕ್ ಆನ್ಸರ್ ಬುಡ್ಚಿ ಎಸ್ ಪ್ರಮೀಳಾ ಮಾತಾಜಿ ಎಸ್ ಅನ್ಮ್ಯೂಟ್ ಎಸ್ ಶ್ರೀಲೇಖಾ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ರಾಧಾರಾಣಿಡ ನಮ್ಮ ನಟ್ಟು ಎಂಕ್ಲೆಲ್ಲ ಇರಲೆಕ್ಕನೆ ಸೇವೆ ಮಲ್ಪರೆ ಅವಕಾಶ ಕೊರ್ಲೆ ಪಂಡ ಹರೇ ಪಂಡೇರ್ ಹರೇ ಹರೇ ರಾಧೇತೆ ರಾಧಾರಾಣಿಡ ನಮ್ಮ ನಟ್ಟು ಎಂಕ್ಲೆಲ್ಲ ಇರಲೆಕ್ಕನೆ ಕೃಷ್ಣ ದೇವಿಯರ ಸೇವೆ ಮಲ್ಪರೆ ಅವಕಾಶ ಕೊರ್ಲೆ ಪಂಡ ಎಸ್ ವೆರಿ ಗುಡ್ ಸೇವೆ ಮಲ್ಪರೆ ಅವಕಾಶ ಕೊರ್ಲೆ ರೈಟ್ ಎಸ್ ಥ್ಯಾಂಕ್ ಯು ಮಾತಾಜಿ ಸೊ ನಮ್ಮ ಸೇವೆ ಮಲ್ಪರೆ ಅವಕಾಶ ಕೊರ್ಲೆ ಅಂದ್ ಏತ್ ಸರ್ತಿ ಹೌ ಮೆನಿ ರೌಂಡ್ಸ್ ಏತ್ ರೌಂಡ್ಸ್ ಮಲ್ತೊಂದುಲ್ಲ ನಿಖಿಲ್ ಮಾತಾ 16 rounds. 16 rounds. 16 ಜಾಸ್ತಿ ಸೊ 16 into 108 ಪಂಡ 1728 ಸರ್ತಿ ಇರ್ಕೇನೊಂದುಲ್ಲಾರ ರಾಧಾರಾಣಿ ಎಂಕ್ ಪ್ಲೀಸ್ ಕೃಷ್ಣನ ಸೇವೆ ಮಲ್ಪರ ಅವಕಾಶ ಕೊರ್ಲೆ ದಿನೋಲ ನಿಕ್ಕಲ್ ನಟ್ಟೊಂದುಲ್ಲ ಸೊ ಸೇವೆ ಬಂದಾಗ ನಮ್ಮ ಸೇವೆ ಗೆತ್ತೋನೋಡು ಸೊ ನಮ್ಮ ಚಾಂಟಿಂಗ್ ಮಲ್ತೊಂದುಲ್ಲ ನಮಕೇನೊಂದುಲ್ಲ ಸರಿಯಾತಿನ ಆಟಿಟ್ಯೂಡ್ ನಮಕೇನೊಂದುಲ್ಲ ಎಂಕ್ ಸೇವೆ ಕೊರ್ಲೆ ಎಂಕ್ ಕೃಷ್ಣನ ಸೇವೆ ಕೊರ್ಲೆ ಪರಮ ಪುರುಷಾತಿನ ಸರ್ವ ಆಕರ್ಷಿತ ಕೃಷ್ಣನ ಸೇವೆ ಕೊರ್ಲೆ ಸರ್ವ ಆನಂದದಾಯತಾತಿನ ರಾಮನ ಸೇವೆ ಕೊರ್ಲೆ ಕೇನೊಂದಿಲ್ಲ ಅಂಡ ಸೇವೆ ಬಂದಾಗ ಕೈ ಬರ್ಪುಜಿ ಅಂಡ ಕೆಲವರು ಲೇರಕ ಸೇವೆನೇ ಮಲ್ತೊಂದು ಚಾಂಟಿಂಗೇ ಮಲ್ತೊಂದು ಪೂಜೆರ್ ಆಯ್ತಾ ಬೊಕ್ಕ ಸೇವೆ ಕೊರ್ ಪೂಜೆರ್ ಬಿಕಾಸ್ ನಮಕೇನೊಂದಿಜ್ಜ ಅಹಂಕಾರ ಬರ್ಪು ನಮಕ್ ಸೊ ರಡ್ಲ ಒಟ್ಟಿಗೆ ಬೋಟ್ ಚಾಂಟಿಂಗ್ ಅಂಡ್ ಸರ್ವಿಸ್ ಇತ್ತೆ ನಮಕೇನಲ್ಲಿ ಮಾತಾಜಿ ಯಾನ್ ವಿದಾಯ್
ನೆಟ್ಟುಪ್ಪುನ ಯಾನ್ ಟೆಂಪಲ್ ಗೊತ್ತೆಂಚ ಸೇವೆ ಮಾಡ್ತಾರೆ. ಸೇವೆ ಖಾಲಿ ಟೆಂಪಲ್ ಡೇ ಮಲ್ಪೊಡಂದಿಚ್ಚಿ ವಾಟ್ ಎವರ್ ನಿಕಲ್ನ ಇತ್ತೆ ನಿಕಲ್ ಒಂಜಿ ಅಪಾರ್ಟ್ಮೆಂಟ್ ಉಲ್ಲ ನಿಕಲ್ನ ಫ್ಲಾಟ್ ಮಸ್ತ್ ಜನ ಉಲ್ಲ ಒಂಜಿ ಭಗವದ್ಗೀತೆಗೆ ತೊಂದ್ಲೆ ಒಂಜಿ ಟೆಂಪಲ್ ಕೈತಲ್ ಟೆಂಪಲ್ ಈ ಜನ ಆನ್ಲೈನ್ ಆರ್ಡರ್ ಕೊರ್ಲೆ ಡಿಸ್ಟ್ರಿಬ್ಯೂಟ್ ಮಲ್ಪಲೆ ಟ್ರೈ ಮಲ್ಪಲೆ ಅಲ್ಪ ಜನಕ್ಲೆಗ್ ಅವ್ ಬುಡ್ಲೆ ಹೊಸ ಬ್ಯಾಚ್ ಒಂದು ಮಾತಾರೆಲ್ಲ ಕಣ್ಣೆರ ಟ್ರೈ ಮಲ್ಪಲೆ ನಿಕಲ್ಲ ಅವಳ ಸೇವೆ ಸೊ ಎವ್ರಿಥಿಂಗ್ ಸರ್ವಿಸ್ ಮಾಡಿ ಪ್ರಭುಪಾದ್ ಪಂಪರ್ ಇಂಚೆಲ್ಲ ಸರ್ವಿಸ್ ಮಾಡ್ಕೊಳ್ಳಿ ಇಂಚೆಲ್ಲ ಸರ್ವಿಸ್ ಮಾಡ್ಕೊಳ್ಳಿ ಸರ್ವಿಸ್ ನಮ್ಮ ಐಕೋಸ್ಕರ ಕೃಷ್ಣ ಪಂಪೆ ಬುದ್ಧಿ ಯೋಗಂ ಏನ್ ಬುದ್ಧಿ ಯೋಗ ಕೊರ್ಪೆನ್ ನಿಕ್ಲಿಗ್ ರೈಟ್ ಸೊ ಕೃಷ್ಣ ಗಿವ್ಸ್ ಬುದ್ಧಿ ಯೋಗ ಓಕೆ ಸೊ ಐಕೋಸ್ಕರ ಲಕ್ಷಣ ಆರೆಂಚ ಪಾತೆರ್ವೇರ್ ಅವ್ ಮಾತೆಲ್ಲ ಅರ್ಜುನ ಸ್ವಲ್ಪ ಕೆಲವೊಂದಿಲ್ಲ ಓಕೆ ಇಂತ ತೂಕ ಶ್ರೀ ಭಗವಾನ್ ವಾಚ ಮುಲ್ಪ ಶ್ಲೋಕ ನಂಬರ್ ನೋಟ್ ಮಲ್ಪುಲೆ ಐತ ಲಕ್ಷಣದಾದ ಉಂಡು ಅವು 55 ಶ್ಲೋಕಡ್ ಉಂಡು ಐತ ಬೊಕ್ಕ ಭಾಷೆ ಆದ ಉಂಡು 56 ಬೊಕ್ಕ 57 ಅಕಲೆಂಚ ಪಾತೆರ್ವೇರ್ ಅಕಲೆಂಚ ಕುಲ್ಲುವೇರು ಐತ ಬಗ್ಗೆ ಎಲ್ಲ ಪನ್ಪೇರು ಇತ್ತ ಒಂದು ಮಾತ ದಾಯಿಗ್ ನಮಕ್ ಬೋರ್ಡ್ ಅಕಲೆಂಚ ಕುಲ್ಲುವೇರು ಅಕಲೆಂಚ ಪಾತೆರ್ವೇರು ಐತ ಬಗ್ಗೆ ನಮಕ್ ದಾಯಿಗ್ ಬೋರ್ಡ್ ಐಕೋಸ್ಕರ ಪ್ರಭುಪಾದ್ ಪನ್ಪೇರು ರಂಡಲ ಓದುವರ ಸುಕನ್ಯ ಮಾತಾಜಿ ಅನ್ಮ್ಯೂಟ್ ಮಲ್ಪಲೆ ಹ್ಯಾಂಡ್ ರೈಸ್ ಮಾಡ್ಕೊನಕ್ಲೆ ಗಿಜಿಂಡ ಇರ್ಲ ಓದ್ಲೆ ಈರ್ ಓದ್ಲೆ ಮಾತಾಜಿ ಸುಕನ್ಯ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಕಾ ಭಾಷಾ ಯಾವುದೇ ಮನುಷ್ಯನ ಮುಖ್ಯಗಳು ಮಾತು ಮೂರ್ಖನು ಮಾತನಾಡದಿದ್ದಷ್ಟು ಹೊತ್ತು ನಿಜವು ಹೊರಬೀಳುವುದಿಲ್ಲವೆಂದು ಹೇಳುತ್ತಾರೆ. ಸೊಗಸಾಗಿ ಉಡುಪು ಹಾಕಿಕೊಂಡಿರುವ ಮೂರ್ಖನು ಮಾತನಾಡದಿದ್ದರೆ ನಿಶ್ಚಯವಾಗಿಯೂ ಅವನ ವಿಷಯ ತಿಳಿಯುವುದಿಲ್ಲ. ಆದರೆ ಅವನು ಮಾತನಾಡುತ್ತಲೇ ನಿಜವು ಹೊರಬೀಳುತ್ತದೆ. 2.54 ಪರ್ಪೋರ್ಟ್. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್ ಸೊ ಪ್ರಭುಪಾದ್ ಪನ್ಪೇರ್ ನಮಗೆ ಮುಂದ ಸ್ಥಿತ ಪ್ರಜ್ಞೆ ಓಕೆ ಫೈನ್ ಗೊತ್ತಾಂಡ್ ಅಕಲೆಂಚ ಪಾತೆರ್ವೇರು ಅಕಲೆಂಚ ಕುಲ್ಲುವೇರು ಅಕಲೆಂಚ ನಡೆವೇರು ಐತ ಬಗ್ಗೆ ಎಂಕದ ಆಗಿರ್ಬೋದು ಎಂಕ್ ಥಿಯರಿಟಿಕಲ್ ಗೊತ್ತಾಂಡ ಯಾವ ಅಕಲೆಂಚ ಪಾತೆರ್ ಐತ ಬಗ್ಗೆ ಎಂಕದ ಆಗಿ ಗೊತ್ತಾಡ್. ಸೊ ಪ್ರಭುಪಾದ್ ಪನ್ಪೇರ್ ತುಲೆ ಒವ್ವೇ ಒಂಜಿ ಮನುಷ್ಯ ರೈಟ್ ಸ್ಪೆಷಲಿ ಮುಕುಲ ಆಕ್ಟರ್ಸ್ ನಕಲ್ ಅಂಚಿನ ಮಾತ ಜನಕ್ ಆರ್ಟಿಫಿಷಿಯಲ್ ಆದ್ ಪಾತೆರ್ ರೈಟ್ ಆರ್ಟಿಫಿಷಿಯಲ್ ಆಕ್ಟರ್ಸ್ ನಕಲ್ ನಿಜವಾದ ಅಂಚ ಪಾತೆರ್ ಆರ್ಟಿಫಿಷಿಯಲಿ ದೇ ಟ್ರೈ ಟು ಆಕ್ಟ್ ಲೈಕ್ ದಟ್. ಮೊಕ ನಾನೊಂಜಿ ವಿಷಯ ಪಂಡ ಮೂರ್ಖನು ಮಾತನಾಡಿದಷ್ಟು ಹೊತ್ತು ನಿಜವು ಹೊರಬೀಳುವುದಿಲ್ಲವೆಂದು ಮಾತನಾಡದಿದ್ದಷ್ಟು ಹೊತ್ತು ನಿಜವು ಹೊರಬೀಳುವುದಿಲ್ಲವೆಂದು ಹೇಳುತ್ತಾರೆ. ಸೊ ಒಂಜಿ ಮೂರ್ಖ ಇತ್ತ ಸ್ಪೆಷಲಿ ನಮ್ಮ ಜೋಕುಲನ್ ಮಾತಾಡ ಮನಿ ಪಂದೆ ಕುಲ್ಲೋಡು ಬೇತಕಲ್ ಬನ್ನಾಗ ಮನಿ ಪಂದೆ ಕುಲ್ಲೋಡು ಪಾತರ ಬಲ್ಲಿ ಬಿಕಾಸ್ ಮೆಂಟಲಿ ದೇ ಆರ್ ನಾಟ್ ಪ್ರಿಪೇರ್ಡ್. ಜೋಕುಲೆಗ್ ಅಕ್ಲೆ ಗೊತ್ತು ಪಣ ಓ ಏಪ ಪನ್ನೋಡು ಅಂತ ಅಕ್ಲೆಗ್ ದಾಲ ಗೊತ್ತುಚಿ ಇನ್ನಸೆಂಟ್ ಗೊತ್ತುಚಿ ಸೊ ಮನಿ ಪಂದೆ ಕುಲ್ಲೋಡು ಬಾತರ ಸ್ಟಾರ್ಟ್ ಮಲ್ತಂಡ ಓ ವಿಷಯ ಪಂಡ್ರೆ ಇಜ ಅವೆಲ್ಲ ಪಂದ್ ಬಿಡ್ಪಾರ ಜೋಕು. ಸೊ ಪಾತರ ಇಜ್ಜ ಅಂತ ಪನ್ಪ. Similarly, air murkha, because who are foolish people, we tell them not to speak. Paterna murchi and panpadayik. Akil paterna akil fool and gottaper. Televanji jana etto pose malpole maato gottunu ancha incha ಅಂತ. ಅವೆ 4 ಜನಕ್ಕಲ್ನೆ ಎದುರು ಆ ವಿಷಯನ್ ಪಾತರಡಾಂಡ ಅಕ್ಲೆ ಗೊತ್ತಿಜಿಂಡ then they're foolish. ಸೊಗಸಾಗಿ ಉಡುಪು ಹಾಕಿಕೊಂಡವನು ತುಲೆ ಸ್ಪೆಷಲಿ ಮಾತ ಎಡ್ಡೆ ಮಲ್ತ ಟೈ ಅವು ಮಾತ ಪಾಡ್ದು ಬರ್ತಾರೆ. ಆಂಡ ಒಂಜಿ ಪ್ರೆಸೆಂಟೇಶನ್ ಕೊರ್ಲೆ ಪಂದಾಂಡ ಆಫೀಸ್ ಮಾತ ನಮ್ಮ ತೂಲಿ ಇಂಚಿನ ಜನಕ್ಲೆ ಟೈ ಅವು ಒಂದು ಮಾತ ಪಾಡ್ದು ಬರ್ತಾರೆ ಎಡ್ಡೆ ಮಲ್ತ. ಒಂಜಿ ದಿನ ಪ್ರೆಸೆಂಟೇಶನ್ ಇತ್ತಂಡ ಆ ಜನಕ್ ಪಾತರೆ ಗೊತ್ತುಚಿ ಪಾತರೆ ಗೊತ್ತುಚಿ ಪಂಡ ಎಂಚಿನ ಅರ್ಥ ಪ್ರೆಸೆಂಟ್ ಮಲ್ಪರೆ ಗೊತ್ತುಜ ನೋ ಇಟ್ ಡಸಂಟ್ ನೋ ದ ಹೋಲ್ ಮ್ಯಾಟರ್. ಅರೆ ಎಂಚಿನಂದೇ ಗೊತ್ತುಜಿ ಪಾತರ್ನೆ ಎಂಚಿನ ಅಂಚ. ಸೊ ವೆನ್ ವಿ ನೋ ನಮಕ್ ಏಪ ಗೊತ್ತಾಪುಂಟುಲೆ ಅಪಾಗ ನಮ್ಮ ಏತೋ ಪಾತರಲ್ ಆನ ನಮಕ್ ವಿಷಯನೇ ಗೊತ್ತುಜಿ ದೆನ್ ವಾಟ್ ವಿ ವಿಲ್ ಸ್ಪೀಕ್.
ಸೊ ಮೂರ್ಖ ನಮಕ್ ಎಂಚ ಗೊತ್ತಾಪಣ ಅವ್ ಜನ ಮೂರ್ಖ ಅಂದ್ ಅವ್ ಜನ ಪಾತೆರ್ನಾಗ ನಮಗ್ ಗೊತ್ತಾಪಣ ಅವ್ ಜನಕ್ ನಾಲೆಜ್ ಉಂಡ ಇಜ್ಜ ಆಯ್ತ ಬಗ್ಗೆ ಅಂದ್ ಆದರೆ ಅವನು ಮಾತನಾಡುತ್ತಲೇ ನಿಜವು ಹೊರಬೀಳುತ್ತದೆ. ಓಕೆ, ಸ್ಥಿತಪ್ರಜ್ಞೆ ಏರಂಡಲ ಬೇತೆ ಓದಿಲೆ. ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಹರೇ ಕೃಷ್ಣ ಮಾತಾಜಿ. ಸ್ಥಿತಪ್ರಜ್ಞ ಅವನು ಎಲ್ಲಾ ದುಃಖಗಳನ್ನು ದೈವ ಕೃಪೆ ಎಂದು ಸ್ವೀಕರಿಸುತ್ತಾನೆ. ತನ್ನ ಹಿಂದಿನ ಅಪರಾಧಗಳಿಂದಾಗಿ ತಾನು ಇನ್ನೂ ಹೆಚ್ಚಿನ ದುಃಖಕ್ಕೆ ಮಾತ್ರ ಅರ್ಹ ಎಂದು ಭಾವಿಸುತ್ತಾನೆ ಮತ್ತು ಭಗವಂತನ ಕೃಪೆಯಿಂದ ತನ್ನ ದುಃಖಗಳು ಕನಿಷ್ಠ ಪ್ರಮಾಣಕ್ಕಿಳಿದಿವೆ ಎಂದು ಕಾಣುತ್ತಾನೆ. ಹೀಗೆ ತನಗೆ ಸುಖವು ಬಂದಾಗ ತಾನು ಸುಖಕ್ಕೆ ಅರ್ಹನಲ್ಲ ಎಂದು ಭಾವಿಸಿ ಭಗವಂತನೇ ಅದಕ್ಕೆ ಕಾರಣ ಎಂದು ಕೃತಜ್ಞನಾಗುತ್ತಾನೆ. 2.56 purport. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಸೊ ಅವನು ಎಲ್ಲಾ ದುಃಖಗಳನ್ನು ದೈವ ಕೃಪೆಯನ್ನು ಸ್ವೀಕರಿಸುತ್ತಾನೆ. ಒಂಜಿ ಡಿವೋಟಿ ಉಪ್ಪೇರ್ ಒಂದೇನ್ ಥಿಯರಿಟಿಕಲಿ ಪಂಡ್ರೆ ಬಾರಿ ಎಡ್ಡೆ ಅಂಡ್ ಅತ್ ಈಸ್ ಇಟ್ ತುಲೆ ಪ್ರಭುಪಾದ್ನ ಲೈಫ್ ನಮಗೆ ತೋನಲ್ಲಿ ಪ್ರಭುಪಾದ್ ಅಮೆರಿಕ ಬನ್ನಾಗ ಅರೆಡ ದಾಲ್ ಎತ್ತಿಚಿ ಪ್ರಭುಪಾದ್ ಲೀಲಾಮೃತ ಓದುವರಕ್ಲೆ ಗೊತ್ತಪ್ಪುಂಡು. ಆರ್ ಪನ್ಪೆರ್ ಯಾನ್ ಬೋಟ್ ಅವ್ ಶಿಪ್ ದ ಪಿದೈ ಜಲದೂತದ ಪಿದೈ ಸ್ಟೆಪ್ ದಿಯೇ ಇಂಕ ರೈಟ್ ಪೋಡ ಲೆಫ್ಟ್ ಪೋಡ ದಾಲ ಗೊತ್ತಾವಂದಿಜ್ಜಿ. ಬಿಕಾಸ್ ಒಂದು ಫುಲ್ ನೇಷನ್ ಅಮೆರಿಕದಾದ ಉಂಡು. ಇಟ್ಸ್ ಅ ನ್ಯೂ ಪ್ಲೇಸ್ ಏರ್ನಲ ಗುರ್ತ ಇಜ್ಜಿ. ಎಕ್ಸಾಂಪಲ್ ನಿಕ್ಕಲ್ನೇ ಸಿಚುವೇಶನ್ ತೆಗೆತಂಡೆ ಈರ್ ಒಂಜಿ ಜಾಗಡುಲ್ಲಾರ್ ಎಲ್ಪ ವರ್ಷ ಆತುಂಡು ಇರೆಗ್ 70 years old ಈರಾತಾರ್ ಒಂಜಿ ಹೊಸ ದೇಶಕ್ ಪೋತಾರ್. ಇರ್ನ ಒಂಜಿ ಸಂಬಂಧಿಕ ಇಜ್ಜಿ ಒಂಜಿ ಫ್ರೆಂಡ್ ಇಜ್ಜಿ ಅವ್ ದೇಶಡ್. ಅವ್ ದೇಶಡ್ ಇರೆಗ್ ಮ್ಯಾಪ್ ಲ ಗೊತ್ತುಜಿ, ದಾಲ ಗೊತ್ತುಜಿ, ಗೂಗಲ್ ಮ್ಯಾಪ್ ಇಜ್ಜಿ, ಇಂಟರ್ನೆಟ್ ಇಜ್ಜಿ ಇರೆಗ್ ದಾಲ ಇಜ್ಜಿ. ಯು ಜಸ್ಟ್ ಗೋಯಿಂಗ್ ಟು ಅ ನ್ಯೂ ಪ್ಲೇಸ್. ಎಂಚಾವ್ ಏರ್ಪೋರ್ಟ್ ಹಿಡ್ದು ಪಿದಾಯ್ ಬರ್ತಾರೆ, ಇಜ್ಜ ಶಿಪ್ ಹಿಡ್ದು ಪಿದಾಯ್ ಬರ್ತಾರೆ. ಎಂಚಾವ್ ಹೊಸ ಜನಕಲ್ ಭಾಷೆ ಚೂರ್ ಚೂರ್ ಗೊತ್ತುಂಡಿರೆಗ್ ಅಟ್ಲೀಸ್ಟ್ ಫೈನ್ ನಾಂಡ ದಾದ ಎಂಚಿನ ಇರೆಗ್ ತಿನರಲ್ಲ ಅಲ್ಪ ಸರಿಯಾತಿನ ಆಹಾರ ಇಜ್ಜಿ. ಎಂಚಾವ್ ಇರೆಗ್ ಪ್ರಭುಪಾದ್ ಹಸ್ಟ್ ಫೇಸ್ ದಟ್. ಪ್ರಭುಪಾದ್ ಫೇಸ್ ಮಲ್ತೆರ್ ಅವನ್. So Prabhupada faced all this. And ಇರಬತ್ ಕೇಂದ್ರ ಫುಲ್ ಮೂಮೆಂಟ್ ಮಾತ ಎಸ್ಟಾಬ್ಲಿಷ್ ಆಯ್ಬೊಕ್ಕ ISKCON ಪಂದ ಆಯ್ಬೊಕ್ಕ ಮತ್ ಕೇನಿಯರ್ ಪ್ರಭುಪಾದ್ ಎಂಚ ಇತ್ತಂಡ್ ಈರ್ನ ಕೃಷ್ಣ ಕಾನ್ಶಿಯಸ್ ಒಂದು ಸ್ಥಾಪನೆ ಆಪಿನ ದುಂಬು ಈರ್ ಅಮೆರಿಕ ಸ್ಟಾರ್ಟಿಂಗ್ ಬನ್ನಾಗ ಈರ್ ಒಂಜೇ ಜನ ಇತ್ತಾರ್. ಹೌ ಡಿಡ್ ಯು ಫೀಲ್ ಎಂಚ ಅಂಡಿರೆಗ? ಪ್ರಭುಪಾದ್ ಪಂತಿನ ಆನ್ಸರ್ ಶಾಕ್ ಅಂಡ್ವರ್ ಮಾತರೆಗ್ಲ. ಪ್ರಭುಪಾದ್ ಪಂತಾರೆ ಐ ವಾಸ್ ನಾಟ್ ಎಲೋನ್. ಯಾನ್ ಒಂಜಿ ಅತ್ತಿತ್ತಿನ ಐ ಹ್ಯಾಡ್ ಕೃಷ್ಣ ವಿತ್ ಮೀ. ಎನ್ನೊಟ್ ಕೃಷ್ಣ ಇತ್ತೇರ್. ಏತ್ ಜನ ಕುಂದು ಪಂಡ್ರ ಆಪುಂಡು ಇತ್ತ ಈರ್ ಇಮ್ಯಾಜಿನ್ ಮಲ್ತಾರತ್ತೆ. ಜಸ್ಟ್ ಇತ್ತೆ ದುಂಬಿ ಅನ್ ಪಂಡೆ ಕಲ್ಪನೆ ಮಲ್ಪುಲೆ ಈರ್ ಅಲ್ಪ ವರ್ಷ ಜನ ನಿಕ್ಲೆಗ ಅವ್ ಇಮ್ಯಾಜಿನ್ ಕೃಷ್ಣ ಬತ್ತೆರ ಅವ್ ಸಿಚುವೇಶನ್ ಇತ್ತೆ ಇಮ್ಯಾಜಿನ್ ಮಲ್ಪುಲೆ ಅನ್ ಪಂಡೆ ಅತ್ತ ಅವ್ ಸಿಚುವೇಶನ್ ಕೃಷ್ಣ ಒಲ್ಪಾಂಡಲ ನೆನಪ್ ಬತ್ತೆರ ಅವ್ ಸಿಚುವೇಶನ್ ಅವ್ ಇಮ್ಯಾಜಿನೇಷನ್ ಇಜ್ಜಿ. ಬಟ್ ಸಿ Prabhupada said, I had Krishna with me. ಅರೆಗವ್ ಗೊತ್ತಾಂಡ್ ಈಸ್ ಪರಮಹಂಸ ನಮಕ್ ಗೊತ್ತುಲ ಆಪುಜಿ. ಅವೊಂಜಿ ಇಮ್ಯಾಜಿನೇಷನ್ ನಮ ಕೃಷ್ಣ ತಿಕ್ಕುಜೇರ್. ಪ್ರಭುಪಾದ್ ಲಿಟ್ರಲಿ ಅವೇ ಜೀವನ ಎತ್ತಿಂಡಾರ್ನ. ಅರೆ ಕೃಷ್ಣ ತೋಜಿಯರ್ ಪಂಡ ಓ ಕೃಷ್ಣ ತೋಜಿಯರ್ ಫ್ಲೂಟ್ ಅವು ಅಂಚತ್ ಅವ್ ಸಿಚುವೇಶನ್ ಕೃಷ್ಣನ ಅನುಭವ ಅರೆಗಾಂಡ್ ಎಸ್ ಕೃಷ್ಣ ಒಲ್ಲೆರ್ ನೋಟ್. So devotees the pandar no, I did not struggle. Like struggle ಆಗ್ತಿಜಿ ಆತು ಕೃಷ್ಣ ಇತ್ತೇರ್. ಕೃಷ್ಣ was maintaining. ಕೃಷ್ಣ maintain ಮಲ್ತೊಂದಿತ್ತೇರ್. ಆಂಡ devotees ರಿಸರ್ಚ್ ಮಲ್ತೇರ್ ಪ್ರಭುಪಾದ್ನ ಬಗ್ಗೆ. ಪ್ರಭುಪಾದ ಪನಂದ್ ಯಾಕಲ್ ರಿಸರ್ಚ್ ಮಲ್ತೇರ್ ಅಪ್ಪಗಾರೆ ಗೊತ್ತಾಂಡ ಏತ್ ಬಂಗ ಬೈದಿತ್ತೇರ್ ಪ್ರಭುಪಾದ ಅಂತ. ಅರೆಡ ಪಾಡ್ರೆ ಒಂಜಿ ದೋತಿಲ ಇಜ್ಜಿ ಕರೆಕ್ಟ್ ಆತಿನ ದೋತಿ ಇಜ್ಜಿ ಕಾಟನ್ ದೋತಿ ಅವನೇ ಅರ್ಧದ್ ಅವನೇ ಪಾಡೊಂದಿತ್ತೇರ್. ಸೊ ಕೆಲವ್ ಮಾತ ದೋತಿ ಇಡು ಒಟ್ಟೆ ಅದ್ ಮಾತ ಇತ್ತೇರ್. ಅಮೆರಿಕಾ
ಇಂಡಿಯಾದ ಲೆಕ್ಕ ಸೆಕೆ ಅಂಚಿನ ಪ್ರದೇಶ ಆಗ್ತಾವ್ ಮಸ್ತ್ ಚಳಿ ಮಸ್ತ್ ಚಳಿ ಆಪುಂಡ್ ಅಲ್ಪ ಎಲ್ಪ ವರ್ಷದ ಜನಕ್ ಹೌ ಮಚ್ ಸ್ಕಿನ್ ಎಂಚ ಆಪುಂಡ್ ನಮಗ್ ಗೊತ್ತುಂಡತೆ ಎಲ್ಪ ವರ್ಷ ಅನಾಗ ವಿ ಕಾಂಟ್ ಬೇರ್ ಬಟ್ ಸ್ಟಿಲ್ ಪ್ರಭುಪಾದ್ ಆರ್ಪಂಡೆ ನೋ ಐ ವಾಸ್ ಹ್ಯಾಪಿ ಕೃಷ್ಣ ಮೇಂಟೈನ್ ಮಿ ಕೃಷ್ಣ ಏನನ್ ತೂದಿತ್ತೇರ್ ಕೃಷ್ಣ ಎಡ್ಡೆ ಮಲ್ ತೂತೇರ್ ನಂದಾರ್ಪನೊಂದುಲ್ಲೇರ್ ಸೊ ಎಸ್ ಫಿಸಿಕಲಿ ನಮ ತುಂಡ ಈತ್ ಮಾತ ಕಷ್ಟ ಇತ್ತು ಪ್ರಭುಪಾದ್ ಅಂಡ he never took it into consideration ಅವೆನ್ ಈಪಲ್ ಆರ್ ಕನ್ಸಿಡರ್ ಮಾಡ್ತಿದ್ರು ಎಸ್ ಪಿದಾಯ್ದು ಮಾತ ಕಷ್ಟ ಅಂತ ತೋಜನಿತ್ತು ಅಂಡ್ ಡಿವೋಟಿ is always in Krishna consciousness. Prabhupada is the best example. So ಆರ್ ಏತೋ ದಿನಕ್ಕ ಅಂಚನೆ ಪೋಂದಿತ್ತರ ದೋತಿ ಕುರ್ತಾಡ ಸೊ ಏರ ಯಂಗ್ ಮ್ಯಾನ್ ತೂಯರ್ ಪ್ರಭುಪಾದನ್ ಅರೆಗ್ ಚೂರು ಬೇಜಾರಂಡ್ ಓ ಏರ ಅಜ್ಜರ್ ಬೈದೇರ ಅರೆಗ್ ಪಾಡ್ರೆಲ ಗತಿ ಇಜ್ಜಿ ಸೊ he gave his new quote ಅವೆನ್ ಪ್ರಭುಪಾದ್ ಕೊರಿಯರ್ ಚಳಿ ಆಪುಂಡ್ ಪ್ರಭುಪಾದ್ ಐಕೋಸ್ಕರ ಇದ್ ಪಾಡ್ಲೆ ಅಪಗ ಪ್ರಭುಪಾದ್ ಅಂದ್ ಗೊತ್ತಿಜ್ಜಿ ಸ್ವಾಮೀಜಿ ಅವೆನ್ ಪಾಡ್ಲೆ ಅಂದೇರ ಕೊರಿಯರ್ ಸೊ ಮಾತ ರಿಸರ್ಚ್ ಡಿಸೈಪಲ್ಸ್ ಆರ್ನ ಶಿಷ್ಯರ್ ಮಾತ ಮಾಡ್ತಿರ್ಬೇಕು ಅಕ್ಲೆಗ್ ಶಾಕ್ ಅಂಡ್ ದಿಸ್ ಶಾಕ್ ಆರ್ ಪನ್ಪೇರ್ ಈತ್ ಕಷ್ಟ ಎರೆಗಾಂಡಲ ಬತ್ತಿತ್ತಂಡ ನಾವ್ ಜನ ಇಡೇ ಮುಟ್ಟ ಬುಡ್ದು ಪೋತು ಪ್ರಭುಪಾದ್ ಸ್ಟ್ರಗಲ್ ಫಾರ್ 40 years ಒಂಜಿ 2 ವರ್ಷ ನಮ್ಮ ಬತ್ತಿನ ಏತ್ ವರ್ಷ ನಮ್ಮ ವರ್ಷಗೆ ಇನ್ನೊಂದಿಲ್ಲ ಈತ್ ವರ್ಷ ನಮ್ಮ ಕೃಷ್ಣ ಕಾನ್ಶಿಯಸ್ ಬತ್ತಿನ ಆತ್ ವರ್ಷ ಕೃಷ್ಣ ಕಾನ್ಶಿಯಸ್ ಪ್ರಭುಪಾದ್ ಸ್ಟ್ರಗಲ್ ಫಾರ್ ಸೋ ಮೆನಿ ಇಯರ್ಸ್ ಆತ್ ವರ್ಷ ನಮ್ಮ ಕೃಷ್ಣ ಕಾನ್ಶಿಯಸ್ ಲಿಪ್ಪರ ಸಾಧ್ಯ ಆತ್ ವರ್ಷ ಪ್ರಭುಪಾದ್ ಸ್ಟ್ರಗಲ್ ಮಾಡ್ತಾರ ನಮಕ್ಕೋಸ್ಕರ ಆಂಡ ಮುಲ್ಪ ಕೃಷ್ಣದಾದ ಪನೊಂದುಲ್ಲೇರು ಪ್ರಭುಪಾದ್ ಆರ್ ಭಾವಾರ್ಥ ಪನೊಂದುಲ್ಲೇರು ಕೃಷ್ಣಾಸ್ ಡಿವೋಟೀಸ್ ಅಕಲ್ ಏಪಲ ಅಕಲ್ನ ಕೃಷ್ಣ ದಾದ ಒಂಜಿ ಒಂದುಂಡು ದುಃಖ ಅವೇನು ಭಗವಂತನ ಕೃಪೆ ಎಂದು ಗೆತ್ತೊನ್ವೇರು ದಾಯಿಗೆ ಏರಣಲ ಪನೋಲ್ಯ ದಾಯಿಗೆ ಕೃಪೆ ಎಂದು ಗೆತ್ತೊನ್ವೇರು ಭಗವಂತನ ಚಾಟ್ ಬಾಕ್ಸ್ ಬರಲ್ಲ ವಾಯ್ಸ್ಗೆ ಏನೊಂದು ಏನು ಓಕೆ ನೀವು ಹ್ಯಾಂಡ್ ರೈಸ್ ಮಲ್ಪಲೆ ದಾಯಿಗ ದೈವ ಕೃಪೆಯೊಂದಿಗೆ ತೊನ್ವೇರ್ ನೀವು ಅನ್ಮ್ಯೂಟ್ ಮಲ್ಪೊಲಿ ಸ್ಥಿತ ಪ್ರಜ್ಞೆಡು ಅಂಚಾಗತಲು ದುಃಖನ್ನ ಸುಖನ್ನ ಫುಲ್ಲು ಲೈಟ್ ಕಲೆಗ್ ಎಫೆಕ್ಟ್ ಆಪುಜಿ ಭಗವಂತನ ನೆನಪು ಜಾಸ್ತಿ ಬರ್ತದೆ ಮಕ್ಕಳಿಗೆ ಭಗವಂತನ ಮಿತ್ತಿನ ಪ್ರೀತಿ ದುಃಖ ಬರ್ತಾರೆ ಜಾಸ್ತಿ ದೇವರನ್ನ ಮಿತ್ತು ಅಟ್ಯಾಚ್ ಹಾಕೊಂಡು ಅಕಲು ಅವು ದುಃಖ ಕೊರ್ಪಿನ ಭಗವಂತ ನನ್ನೆಲ್ಲ ದುಃಖ ಕೊರಡು ದೇಪಂಡ ಭಗವಂತಗ ನಮ್ಮ ಜಾಸ್ತಿ ಎನ್ನುವ ಅಂತ ದುಃಖ ಕೊಂಡಾರು ಎನ್ನುವರಿಗೆ ಭಗವಂತ ದಸರನೇ ಸುಖ ದುಃಖಕೊಂಡ ನೆನಪು ದುಃಖಕೊಂಡ ನೆನಪು ಮಲ್ಪುವೇರೆ ಎಕ್ಸಾಂಪಲ್ ಏನು ಅಂಬರೀಷ್ ಮಹಾರಾಜ್ ಇಂದ್ರಿಯ ಕಂಟ್ರೋಲ್ಡ್ ಓಕೆ ಒಂದೇನ್ ಏರ್ ಪನ್ಪೇರ್ ಈಗ ಜಾಸ್ತಿ ದುಃಖ ಕೊರ್ಲ ಕುಂತಿ ಮಹಾರಾಣಿ ಕುಂತಿ ಮಹಾರಾಣಿ ಪಾಂಡವನ ಅಕ್ಕಲ್ ಸಕಲ್ನೆಲ್ಲ ಜೀವನ ತೋಲಿ ನಮ್ಮ ಏತ್ ಭಂಗ ಬೈದರ್ ಬಟ್ ಸ್ಟಿಲ್ ಅಕಲ್ ಪನ್ಪೇರ್ ಕೃಷ್ಣ ನನ್ ಎಡ್ಡೆ ಮಲ್ತ ತೂಯಾರ್ ಅಕ್ಲೆಗ್ ಮರ್ಲ ನಮಕ್ ಬಿ ಅಂಚಿ ಕಷ್ಟ ಬರ್ತಿತ್ತಂಡ 14 ವರ್ಷ ಮುಟ್ಟ ಇರೇ ನಿಲ್ಲಾಡ್ದು ಪಿದಾಯ ಪಾಡ್ದಿತ್ತಂಡ ಇರ್ ಪನ್ಪರ ಕೃಷ್ಣ ಏನ ನೇತು ಸುಕಟ್ಟು ತೂತಾರ ಮರ್ಲ ರೈಟ್ ಮೆರೆಗೆಂಚಿನ ಶುರು ಆತಂಡ್ 14 ವರ್ಷ ಇಲ್ಲಾಡ್ದು ಪಿದಾಯ ಉಲ್ಲೇರು ತಿನ್ನರೆ ಗತಿ ಇಜ್ಜಿ ಆಂಡಲಕ್ ದಾದ ಪನ್ನೊಂದುಲ್ಲೇರು ಕೃಷ್ಣ ಇರೇ ನನ್ ಸುಕಟ್ಟು ದೀತಾರ ಸೊ ಒಂದು ಅಡ್ವಾನ್ಸ್ ಡಿವೋಟಿ ನಮ್ಮ ಲೆಕ್ಕಾತ್
ನಮ್ಮ ಇತ್ತೆ ಬತ್ತಿನ ಜೋಕು ಲೆಕ್ಕ. ದಿಸ್ ಇಸ್ ಫಾರ್ ಅಡ್ವಾನ್ಸ್ ಡಿವೋಟಿ ಏರ್ ಫುಲ್ ಭಕ್ತಿ ಯೋಗಡ್ ಒಳ್ಳೆಯ ಅಕ್ಲೆಗೊಂದು. ಸೊ ಅದಕ್ಕೋಸ್ಕರ ಎಸ್. ಸೊ ಹೆಚ್ಚಿನ ದುಃಖಕ್ಕೆ ಮಾತ್ರ ಅರ್ಹ. ಏನ್ ಮಲ್ತಿನ ಅಪರಾಧದಾದುಂಡು ಅವೇನ್ ಬಿನ್ ಎನ್ನಂಡ ಏನ್ ಕೈ ಹಿಡಿದಿಲ್ಲ ಜಾಸ್ತಿ ಮಲ್ಲ ಕಷ್ಟ ಕೊರಡಿತ್ತುಂಡು ಅಂಡ ಕೃಷ್ಣ ಇಸ್ ಸೋ ಮರ್ಸಿಫುಲ್. ಆರ್ಯನ ಕಷ್ಟನ್ನ ಕಮ್ಮಿ ಮಲ್ತ್ ಕೊಡ್ತಾರು. ಏನ್ ಮಲ್ತಿನ ಕೆಲಸ ದಾಲೇಜಿ ಎಂಕ್ ಸುಖ ಜಾಸ್ತಿ ಕೊರೊಂದಿಲ್ಲ ಕೃಷ್ಣ. ಎಂಕ್ ಆಕ್ಚುಲಿ ಒಂದು ಸುಖ ದೇಪರೆ ಅರ್ಹತೆನಿ ಇಜ್ಜಿ ಅಂದ್ರೆ ಡಿವೋಟಿ ಎನ್ನುವರು. ಸೊ ಕಾರಣ ಎಂದು ಕೃತಜ್ಞನಾಗುತ್ತಾನೆ. ಕಿಮಾಸಿತ ಪಂಡ ಹೇಗೆ ಕುಳಿತುಕೊಳ್ಳುತ್ತಾನೆ. ಇದು ಕುಳಿತುಕೊಳ್ಳುತ್ತಾನೆ ಕುಲು ನೆಂಚಂದಾಯಕೆನೊಂದಿಲ್ಲ. ಇಂದ್ರಿಯ ಸುಖದ ವಿವಿಧ ಬಯಕೆಯನ್ನು ತ್ಯಜಿಸುವ ಮನಸ್ಥಿತಿ. ಓಕೆ, ಸಾದೃಶ್ಯ. ಆಮೆ ಇಂದ್ರಿಯ ಪ್ರದರ್ಶನ, ಭಗವಂತನ ಸೇವೆ ಮಾಡು. ಓಕೆ, ಸೊ ಮುಲ್ಪ ಇಲ್ಲವಾದರೆ ಹಿಂದಕ್ಕೆಳೆದುಕೋ. ಇತ್ತೆ ಆಮೇನ್ ನಮ್ಮ ತೂತತೆ ಆಮೆ ಎಂಚೊಪ್ಪುಂಡು ತುಲೆ ಆಮೆದ ಒಂಜಿ ಒಂದು ಉಪ್ಪುಂಡು ತುಲೆ ಆಮೆಗ ಪೋಯಿರೆತ್ತಂಡ. ಓಕೆ, ಒಲಾಂಡಲ ಒಂಜಿ ಜಾಗ ನೆನಂಜಿ ಜಾಗಡ್ ಪೋಯಿರೆತ್ತಂಡ. ಅದಾದನ ಕೆಲಸ ಮಲ್ಪಿರತ್ತ ಆಯ್ತ ನಾಲ್ ಕಾರ್ದಾದುಂಡು ಪಿದೆ ಬರ್ಪುಂಡು. ಸೊ ಮಾತ ಪೋಪುಂಡು ಆಯ್ತ ಬೊಕ್ಕ ಓವಾಂಡಲ ಒಂಜಿ ಸ್ಥಾನ ಸೂಟೇಬಲ್ ಆಯಿ ಕೂಡ್ಲೆ ಆಯ್ತು ಕೆಲಸ ಕೂಡ್ಲೆ ಕುಡವರ ಒಂಜಿ ಚಿಪ್ಪದ ಲೆಕ್ಕ ಓಲೈ ಬತ್ತ ಕುಲ್ಲುಂಡು. ಸೊ ಒಂದೆತ್ತ ಸೇಮ್ ಆಮೆದ ಒಂಜಿ ಎಕ್ಸಾಂಪಲ್ ಕೊರ್ಪೇರ್ ಮುಲ್ಪ. ಇಂಚಿನ ಎಕ್ಸಾಂಪಲ್ ಭಗವಂತನ ಸೇವೆಗೋಸ್ಕರ ಇಂದ್ರಿಯನ್ ಯೂಸ್ ಮಲ್ಪು. ಇಜ್ಜಿಂಡ ಮನಿ ಪಂದೆ ಉಲೈ ಕುಲ್ಲು. ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪು. ಹಿಂದಕ್ಕೆಳೆದುಕೋ. ಆಮೇಲೆ ಆವಡು ನಮ್ಮ ಆಮೆ ಎಂಚಾಪುಂಡು ಪೋನಾಗ ಬನ್ನಾಗ ಇನ್ನೊಂದು ಕೆಲಸ ಇತ್ತಿನಾಗ ಮಾತ್ರ ಆಯ್ತ ಒಂಜಿ ಕೈದಾದುಂಡು ಅವು ಪಿದಾಯ್ ಬರ್ಪುಂಡು. ಆಯ್ತ ಬೊಕ್ಕ ಕುಡವರ ಮಂಡೆ ಕಾರ್ ಮಾತ ಉಲ್ಲೆಪಾಡು ಅಂಚನೆ. ಸೊ ನಮ್ಮ ಸೀರಿಯಲ್ ಮಾತ ತೂದುಪ್ಪಲಿ ರಾಧಾರಾಣಿ ರೈಟ್ ಆರ್ ಮುಲ್ಪ ಬನ್ನಾಗ ಭೌತಿಕ ಜಗತ್ತಿಗ್ ಆರ್ನ ಒಂಜಿ ಆಧ್ಯಾತ್ಮಿಕ ದೇಹನ ಆರ್ಗೆ ತೊಂದ್ ಬನ್ನಾಗ ಮುಲ್ಪ ಆರ್ನ ಕಣ್ಣು ಓಪನ್ ಆಂದಿತ್ಜಿ ರೈಟ್. ಕೆಬಿಡಿದ ದಾಲಕ್ಕೆ ಏನೊಂದಿತ್ತಜೇರ್ ಆರ್ ದಾಯಿಗ್ ಎರೆ ಗೊತ್ತುಂಡ ವೈ ಆ ಗೊತ್ತುಂಡು ಎರೆ ಗಂಡಲ ರಾಧಾರಾಣಿ ಮುಲ್ಪ ಬನ್ನಾಗ ಕೃಷ್ಣನ್ ದುಂಬು ಆರ್ ಬತ್ತಿತ್ತೇರ್ ಬಾಲ್ಯದ ಸ್ವರೂಪಡ್ ಅಪಗ ಆರ್ನ ಕೆಬೀದ್ ದಾಲಕ್ಕೆ ಏನು ದಿಚ್ಚಿಜೇರ್ ಕಣ್ಣು ಬುಡೊಂದಿತ್ತಜೇರ್ ಬಾಯಿಡ್ ಪಾತ್ರದಿತ್ತಜೇರ್ ಬಾಲೆ ದಾಯಿಗ್ ಹರೇ ಕೃಷ್ಣ. ಅರೆ ಕಣ್ಣಿ ಕೃಷ್ಣನ ಕೃಷ್ಣನ್ ಫಸ್ಟ್ ಮುಟ್ಟಿನಾಗ ಸರಿ ಆಪಿನಿ. ಕೃಷ್ಣನ್ ತೂವೋಡು ಪಂಪಿನ ಆಸೆ ಫಸ್ಟ್ ಗ ಕೃಷ್ಣ ಆರ್ ಪಂಪಿನನ್ ಕೇನೋಡು ಫಸ್ಟ್ ಗೆ ಯಾನ್ ಕೃಷ್ಣನೇ ತೂಪೆ ಕೃಷ್ಣ ಪಂಪಿನ ಯಾನ್ ಕೇನ್ವೆ ಮೊಕ್ಕ ಕೃಷ್ಣ ಪಂಪಿನ ಪುದಾರನ್ ಮಾತ್ರ ಗೆತ್ತನು ಎನ್ನ ಬಾಯಿಡ್ದು ಸಂಚ. ಸೊ ಅವ್ ನಮ್ಮ ವೃಂದಾವನ ಪೋದಿತ್ತ ಅಲ್ಪ ಒಂಜಿ ದಿವೋಟಿ ಅರ್ಪಣ ಅಂತಾರೆ ಅಂಚನೆ ನಮ್ಮಲ್ಲ ಆವಡ್ಗೆ. ಇಫ್ ಯು ಕಾನ್ ಸಿ ಕೃಷ್ಣ ತುಲೆ ಕೃಷ್ಣ ತೂಪಿನ ಪಂಡ ಇತ್ತೆ ಕೃಷ್ಣ ಸೊತ್ತ ಬತ್ತುಪ್ಪುನಂದತ್ ಕೃಷ್ಣನ ಸಂಬಂಧಡ್ ದಾದನ್ನಲ ತೂವೆನ ಆಪುಜಿಂಡೆರೆಗ್ ಕಣ್ಣನ್ನು ಬಂದ್ ಮಲ್ತು ದಿಯೋಡ್ಗೆ ನಮ್ಮ ಕೃಷ್ಣನ ಸಂಬಂಧಡ್ ದಾಲಕ್ಕೇನೇನ ಆಪುಜಿಂಡ ಕೃಷ್ಣನ ಬುಡ್ದು ಬೇತೆ ಮೂಲ ಭೌತಿಕ ಇಂದ್ರಿಯದ ಬಗ್ಗೆ ನಮಕ್ ಏನೊಂದಿತ್ತಂಡ ಕೆಬಿನ್ ಬಂದು ಮುಲ್ತು ಬುಡ್ಪೋಡ್ಗೆ. ಕೃಷ್ಣನ್ ಬುಡ್ದು ಬೇತೆ ಪಾತ್ರನ ವಿಷಯ ಅಂಡ ಬಾಯಿನ ಬಂದು ಮಲ್ತು ಬುಡ್ಪೋಡು. ದಟ್ ಈಸ್ ರಾಧಾರಾಣಿ's ಪ್ರಿನ್ಸಿಪಲ್. even pure devotees ತುಷ್ಯಂತಿ ಚ ರಮಂತಿ ಚ ಬೋಧೆಯಂತ ಪರಸ್ಪರಂ ಕಥೆಯಂತಶ್ಚ ಮಾಂ ನಿತ್ಯಂ ತುಷ್ಯಂತಿ ಚ ರಮಂತಿ ಚ. they only do for the pleasure of Lord. ಅಕಲ್ ಖಾಲಿ ಭಗವಂತಗೋಸ್ಕರ ಮಾತ್ರ ಕೆಲಸ ಮಲ್ಪುನ. ಇಂತ ಈತ್ ಮಲ್ಲ ಟೆಂಪಲ್ ಕನ್ಸ್ಟ್ರಕ್ಟ್ ಅವನು ಇಂದ್ರಿಯ ಭೋಗಕ್ಕೋಸ್ಕರನ ಮಲ್ಲ ಟೆಂಪಲ್ ಆಪುಂಡು ಐತ ಬೊಕ್ಕ ಮಲ್ಲ ಏಸಿದ ಮುರಣಿ ಪಂತೆರ್ ಏಸಿದ ಆಡಿಟೋರಿಯಂ ಆಪುಂಡುಗೆ ಎಡ್ಡೆ ಏಸಿದ ಆಡಿಟೋರಿಯಂ ಗಟ್ಟಿ ಚೆಪ್ಪುಗ ಐಕೋಸ್ಕರನ ಇಂದ್ರಿಯ ಭೋಗಕ್ಕೋಸ್ಕರನ ಮಲ್ಪುನ
ವೈ ನಾಯಿಗ ನಾಯ ಪಂಡ ಅಲ್ಪ ಪ್ರಚಾರ ಮಾಡ್ತಾರೆ ಭಗವಂತನ ಬಗ್ಗೆ ಪ್ರಚಾರ ಮಾಡ್ತಾರೆ ಇಂದ್ರಿಯ ಭೋಗಕ್ಕೋಸ್ಕರ ಅತ್ತ ಓ ಎಡ್ಡೆ ಒಂಜಿ ಕಿಚನ್ ಹಾಕೊಂಡಿಗೆ ಸ್ಟೀಮ್ ಕಿಚನ್ ಎಡ್ಡೆ ಕುಕಿಂಗ್ ಮಾಡ್ತೆ ಎಡ್ಡೆ ತಿನ್ನಲಿ ಅದಕ್ಕೋಸ್ಕರನ ನೋ ಭಗವಂತಗೋಸ್ಕರ ಭೋಗನ್ ಮಾಡ್ತಾರೆ ಬೊಕ್ಕ ಮಾತಾಡಿಗ್ಲ ಪ್ರಸಾದ ಹಾಕ್ಕೊರ್ರೆ ಸೊ ಆಲ್ ದಿಸ್ ನಾದೊಂದು ಇಂದ್ರಿಯ ಭೋಗಕ್ಕೋಸ್ಕರ ತುಲೆ ಭಗವಂತಗೋಸ್ಕರ ಒಂಜಿ ಡಿವೋಟಿ ಏಪಲ ದಾಕ್ಷ್ಯಂ ಪಂಡ A+ ಭಗವಂತ ಕೊರ್ಪುನಾಗ ನಮ ಕಮ್ಮಿ ರೇಟ್ ದ ಮಾತ ಕೊರ್ರೇಜ್ A+ ಇತನ ಕೊರು ಅಂಡ ನಮಕ್ಗೆ ತೊನ್ನಾಗ ಇಟ್ ಶುಡ್ ಬಿ 0 ಸಂಚ ಸೊ ಆಮೇಲೆ ಒಪ್ಪೊಡುಗೆ ಏನಾನೆಲ್ಲ ಓದುವೆರ ಒಂದೇನ ಹರೇ ಕೃಷ್ಣ ಮಾತಾಜಿ. ಓದ್ಲಿ ಹಿಮಾಸೀತ ಹೇಗೆ ಕುಳಿತುಕೊಳ್ಳುತ್ತಾನೆ? ಇಂದ್ರಿಯ ಸುಖದ ವಿವಿಧ ಬಯಕೆಗಳನ್ನು ತ್ಯಜಿಸುವ ಮನಸ್ಥಿತಿ. ಇಲ್ಲಿ ಹೇಳಿರುವಂತೆ ಅತ್ಯುತ್ತಮವಾದ ಉದಾಹರಣೆ ಆಮೆ. ಆಮೆಯು ಯಾವ ಗಳಿಗೆಯಲ್ಲಾದರೂ ತನ್ನ ಇಂದ್ರಿಯಗಳನ್ನು ಒಳಗೆಳೆದುಕೊಂಡು ಅಗತ್ಯವಾದಾಗ ವಿಶಿಷ್ಟ ಉದ್ದೇಶಗಳಿಗಾಗಿ ಅವುಗಳನ್ನು ಪ್ರದರ್ಶಿಸಬಲ್ಲದು. ಹಾಗೆಯೇ ಕೃಷ್ಣ ಪ್ರಜ್ಞೆಯುಳ್ಳ ಮನುಷ್ಯನು ಇಂದ್ರಿಯಗಳನ್ನು ಭಗವಂತನ ಸೇವೆಗಾಗಿ ವಿಶೇಷ ಉದ್ದೇಶಗಳಿಗಾಗಿ ಬಳಸುತ್ತಾನೆ, ಇಲ್ಲವಾದರೆ ಹಿಂದಕ್ಕೆಳೆದುಕೊಳ್ಳುತ್ತಾನೆ. 2.58. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಸೊ ಉನ್ನತ ಅರ್ಥ. ಓಕೆ ಸೊ ನನಂಜಿ ಸಾದೃಶ್ಯ ಉಂಡು. ಒಂಜಿ ಸಾದೃಶ್ಯ ಆಮೆದ, ನನಂಜಿ ಸಾದೃಶ್ಯ ಸರ್ಪ ಬೊಕ್ಕ ಹಾವಾಡಿಗಳಂತೆ. ಸೊ ಹಾವಾಡಿ ಪಂಡ ಸರ್ಪನ್ ನಮ ನಲ್ಪೆರ ಒಂದು ನಲ್ಪತ್ತೆ ಹಂಚ. ಸೊ ಒಂದು ಎಂಚ ಎರಾಂಡಲಪ್ಪನಲ್ಲಿ ಈಸಿ ಉಂಡು ಪಂಡ್ರೆ, ವೆರಿ ಈಸಿ. ನಾವು ಸಪೇರ ಸ್ನೇಕ್ ಕಂಟ್ರೋಲ್ ದೀಪ್ ఆయన ಆವಾಜದಂತೆ ಅವು ಸ್ನೇಕ್ ದಾದಲ್ಲ ಮಲ್ಪರ ಪೂಜೆ ಅಂತ ಸ್ನೇಕ್ ಬರ್ಕೊಂಡು ಹಾವಾಡಿಗ ಕಂಟ್ರೋಲ್ ಭಕ್ತೈನೆ ಇಂದ್ರಿಯ ಕಂಟ್ರೋಲ್ ಮನ್ಪರ ಸಾಧ್ಯತೆ ಉಂಡು. ಅಂಚ ಹಾವಾಡಿಗಣಂತೆ ಇಂದ್ರಿಯ ಹಾವಾಡಿಗೆ ಅಂಚ ಹಾವನ್ನ ಕಂಟ್ರೋಲ್ ಅಂಚನ ಮಲ ನಮ್ಮನೆ ಇಂದ್ರಿಯ ಕಂಟ್ರೋಲ್. ಓಕೆ ಎಸ್ ಮಂತರ್ಲ ಸಮಪಂತಾರ. ಸೊ ನಮ್ಮ ಇಂದ್ರಿಯ ವಿಷತ್ತ ಲೆಕ್ಕ, ವಿಷ ಸರ್ಪತ್ತ ಲೆಕ್ಕ ಬುರುಂಡ ಬತ್ ನಮ್ಮ ಕೆರ್ದಾಣ್ ರೈಟ್. ಅನ್ಕಂಟ್ರೋಲೇಬಲ್ ಮನಸ್ಸುದಾದ ಉಂಡು, ಕಂಟ್ರೋಲ್ ಮಲ್ಪರೆ ಆವಂದಿನ ಅವು ಮನಸ್ಸುದಾದ ಉಂಡು. ಅವು ಇತ್ತುಂಡ ಅವು ಜನನ್ ಕೆರೋಲಿ ಬೇತಕ್ಲೇರ್ ಬರೋಡನ್ ಇಜ್ಜಿ ನಮ ಕೆರ್ರೆ ನಮ್ಮ ಮನಸ್ಸು ಯಾವ್ ಅಂದ್ರೆ ನಮ್ಮ ಮನಸ್ಸು ಯಾವ ನಮಕ್ ಕೆರ್ರೆ. ಸೊ ಆ ವಿಷತ್ತ ಲೆಕ್ಕ ಅವೇನ್ ನಮ್ಮ ಇಂದ್ರಿಯಲ ಅಂಚನೆ ವಿಷತ್ತ ಲೆಕ್ಕ ಜಾಸ್ತಿ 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 ಬೋಡು ಪಂದ್ ಅವೇ ನಮ್ಮ ಡಿವೋಟಿ ಅಂಡ ನಮ್ಮ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪೊಲಿ ಪಂತಾರೆ. ಓಕೆ ಒಂದು ಲಾಸ್ಟ್ ಒಂಜಿ ನಮ್ಮ ಒಂದೇನ್ ದೆಪ್ಪುಗ. ಓಕೆ ಓಕೆ ಒಂದು ಗ್ರೂಪ್ ಆಕ್ಟಿವಿಟಿ ಬ್ರೇಕ್ಔಟ್ ರೂಮ್ ಮಲ್ಪೋಚ್ರಿ ಮಲ್ಪನೆ ಗ್ರೂಪ್ ನಮ್ಮ ಆಕ್ಟಿವಿಟಿ ಮಲ್ಪುಗ. ವೈಯಕ್ತಿಕ ಅನುಭವದ ಒಂದು ಉದಾಹರಣೆ ಕೊಡಿ. ನಿಕಲ್ನ ಪರ್ಸನಲ್ ಎಕ್ಸಾಂಪಲ್ ಪ್ರೊಪನ ಪರ್ಪಟ್ಟಿಡ್ದು ಬೊಟ್ಸಿ. ನೀವು ಇಂದ್ರಿಯಗಳನ್ನು ನಿಯಂತ್ರಿಸಲು ಹೋಗಿ ವಿಫಲರಾಗಿದ್ದೀರಿ. ನೀವು ಇಂದ್ರಿಯದ ಆನಂದವನ್ನು ಸಂಪೂರ್ಣವಾಗಿ ಮರೆತಿದ್ದೀರಿ. ಸೊ ಒಂಜಿ ಎಂಕ್ ಈರ್ನ ಪರ್ಸನಲ್ ಒಂಜೊಂಜಿ ಎಕ್ಸಾಂಪಲ್ ಬೋಡು. ಈರ್ನ ಪರ್ಸನಲ್ ಎಂಚ ಈರ್ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ಪರೆ ಪೋದು ಫೇಲ್ ಆಯಾರ ಬೊಕ್ಕ ಅಥವಾ ನೀವು ಇಂದ್ರಿಯದ ಆನಂದವನ್ನು ಸಂಪೂರ್ಣವಾಗಿ ಮರೆತಿದ್ದೀರಿ ಪಂಡ ಈರ್ ಭಕ್ತಿ ಸೇವೆ ಈತ್ ಮಲ್ತೊಂದಿತ್ತಾರ ಪಂಡ ಇಂದ್ರಿಯದ ಆನಂದನೇ ಬುಡ್ದು ಬಿಡ್ತಾರೆ. ಒಂಜಿ ಎಕ್ಸಾಂಪಲ್ ಎಂಕ್ ಈರ್ ಇಂದ್ರಿಯ ಕಂಟ್ರೋಲ್ ಮಲ್ಪರೆ ಪೋದು ಫೇಲ್ ಆಯರ್. ಅವು ಎಂಚ ಫೇಲ್ ಆಯರ್ ದಾಯಿಕ್ ಫೇಲ್ ಆಯರ್ ಓ ಸಿಚುವೇಶನ್ ಅವ್ ಹೆಂಗ್ ಪಂಡ್ಲೆ ಫಸ್ಟ್ಗ ಆಯ್ತಾ ಬೊಕ್ಕ ಈರ್ ಇಂದ್ರಿಯನ್ ಈತ ಇಂದ್ರಿಯ ಸೇವೆ ಇಂದ್ರಿಯ ಭೋಗನ್ನ ಮರೆತ್ ಪೋತಿನ
ಆ ಸೇವೆ ಮಲ್ತಿರ್ತಾರ. ಸೊ ಈ ಇಂದ್ರಿಯ ಭೋಗನೆ ಮರೆತುಕೋತಾರ. ಆಯ್ತಾ ಒಂಜಿ ಎಕ್ಸಾಂಪಲ್ ಇಂಕ ಕೊರೋಡು. ಓಕೆ, ಹ್ಯಾಂಡ್ ರೈಸ್ ಮಾಡ್ಕೊಳ್ಳಿ ಒಂಜೊಂಜಾದ. ಎಸ್, ಏರ್ ಫಸ್ಟ್ ಬರ್ಪರ್. ಈರ್ ಇಂದ್ರಿಯ ಕಂಟ್ರೋಲ್ ಮಾಡ್ಕೊಂಡು ಎಸ್ ಪ್ಲೀಸ್ ಕ್ವಶನ್ ಪನ್ಲೆ ಯಾನ್ ಕಾಲ್ಡ್ ಇತ್ತೆ ಮಾತಾಜಿ. ತಲೆ ಒಂಜಿ ಕ್ವೆಶ್ಚನ್ ಎಂಚ ಪಂಡ, ಈರ್ ಇಂದ್ರಿಯ ಕಂಟ್ರೋಲ್ ಮಲ್ಪರೆ ಪೋದು ಈರ್ ಫೇಲ್ ಆಯರ್ ಇನ್ ಅ ಪರ್ಸನಲ್ ಸಿಚುವೇಶನ್. ഞാൻ ಇಂದ್ರಿಯ ಕಂಟ್ರೋಲ್ ಮಲ್ಪರೆ ಪೋತೆ ಎನ್ನ ಡಿಸೈರ್ಸ್ ಎನ್ನ ಮನಸ್ಸಿನ ಕಂಟ್ರೋಲ್ ಮಲ್ಪರೆ ಪೋತೆ ಅಂಡ್ ಲಾಸ್ಟ್ ಮಿನಿಟ್ ಗೆ ಕಂಟ್ರೋಲ್ ಮಲ್ಪರೆನ ಆಯಿಜಿ ಅಂತಿನ ಅವೊಂಜಿ ಸಿಚುವೇಶನ್ ಎಂಕ್ ಕೊರೋಡು. ನೆನಂಚಿ ಇರ್ ಭಕ್ತಿ ಸೇವೆ ಇತ್ ಮಲ್ತಂದಿರ್ತಾರ ಪಂಡ ಏನ ಇಂದ್ರಿಯನ್ನೇ ಮದೆತ್ ಬಿಡ್ತಾರೆ. ರಡ್ಡೆ ಏನ ಪರ್ಸನಲ್ ಆತಿನ ಇಂಕ ಎಕ್ಸಾಂಪಲ್ ಕೊರೋಡು. ಓಕೆ, ಶ್ರೀಲೇಖಾ ಮಾತಾಜಿ ಫಸ್ಟ್ ಬರ್ತಾರೆ. ಎಸ್, ಹರೇ ಕೃಷ್ಣ. ಭಕ್ತರಲ್ಲದವರ ಸ್ನೇಹ ಮಲ್ತಿನ ನಮಕ್ ಇಂದ್ರಿಯ ನಿಯಂತ್ರಣ ಮಸ್ತ್ ಕಷ್ಟ ಆಪುಂಡು. ಭಕ್ತರು ಏರ್ ಇಜ್ಜ ಅಂದಿರ ಅಕಲ್ನ ಸ್ನೇಹ ಮಲ್ತಿಂಡ ನಮಕ್ ಇಂದ್ರಿಯ ಕಷ್ಟ ಆಪುಂಡು. ಬೊಕ್ಕ ನೀವು ಇಂದ್ರಿಯ ಆನಂದ ಸಂಪೂರ್ಣ ಬರ ಇಲ್ಲದ ನಮ್ಮ ಭೌತಿಕ ನಮ್ಮದೇ ಜೋಕುಲು ಅವು ಒಂದು ಪರ ನಿಂತುಂಡ ಜೋಕುಲು ಕುಟುಂಬ ಸಂಸಾರದ ಬಗ್ಗೆನೇ ಆಲೋಚನೆ ಇರ್ತದ ಸಂಪೂರ್ಣವಾಗಿ ಮರೆತ್ತಾರೆ ನೋಡಿ. ಓಕೆ, ಎಸ್, ಇಂದ್ರಿಯ ಭೋಗನ್ ಬಣ್ಣ ಇಂಚ ಪನ್ಪರೀರ ಓ ಒಂಜಿ ಎಕ್ಸಾಂಪಲ್ ಕೊರಲಿ ಇರೆಗ್. ಅವೆ ನಮ್ಮ ಭಕ್ತಿಯರು ಏರ್ ಇಪ್ಪುಜರು ಅಕಲ್ನ ಸ್ನೇಹ ಮಲ್ಪರಲ್ಲಿ ಅಪ್ಪಗ ಗೊತ್ತು ನಮಕ ಅವು ಬರ್ಪುಜು ಇಂದ್ರಿಯನ್ನು ಕಂಟ್ರೋಲ್ ಮಲ್ಪರತೆ ಅಕಲ್ ಪಲ್ಲೆಕ್ಕನಕ್ಕೆ ಏನುವ ನಮ್ಮ ಅಡೆ ಪೋಯಿ ಇಡೆ ಪೋಯಿ ತಿರ್ಗರೆ ಪೋಯಿ ಅಂಚಪುರ ಪನ್ಪೆರು ಅವೇ ಅವ ನಮ್ಮ ಅಕ್ಕಲ್ನ ಫಾಲೋ ಮಲ್ಪ ಆಸೆ ಆಪುಂಡು ಅಕಲ್ ನಂಚನೆ ಮಲ್ಪುಗ ಅಕಲ್ ನಂಚ ನಮ್ಮ ಮಲ್ಪುಗ ಅಂದ ಆಸೆ ಮುಖ ಲಾಸ್ಟಿಗ ಅಕಲ್ ನೊಟ್ಟು ಪೋದು ಬಿಡ್ಪ ನಮ್ಮ ಪೋದು ಬಿಡ್ಪ. ವೆರಿ ಗುಡ್. ಓಕೆ, ಎಸ್ ಎಸ್, ಸುಕನ್ಯಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅವು ಇತ್ತೆ ನಮ್ಮ ಭಗವದ್ಗೀತೆ ಕೇನೋಡ್ ಬೊಕ್ಕ ಭಗವದ್ಗೀತೆ ಕೇನೋಡ್ ದುಂಬು ಮಸ್ತ್ ಸೀರಿಯಲ್ ತಗೊಂಡಿತ್ತೆ. ತಾರಕ್ ಮೆಹತಾ ಉಲ್ಟಾ ಚಸ್ಮಾ ಬರೋ ತಗೊಂಡಿತ್ತೆ. ಟೈಮ್ ವೇಸ್ಟ್ ಆಗೊಂದಿತ್ತು. ಸೊ ಇತ್ತೆ ಒಂದು ಭಗವದ್ಗೀತೆ ಕೇನೋಡ್ ಬೊಕ್ಕ ನಂಗೆ ಟೈಮ್ ವೇಸ್ಟ್ ಮಲ್ಪರೆ ಬಲ್ಲಿ ಒಂತ ಭಗವದ್ಗೀತೆ ಬುಕ್ ಓದೋಡು ಬೊಕ್ಕ ಜಪ ಮಲ್ಪೋಡು ಅಂಚೆನೆ ಭಗವಂತನ ಕೀರ್ತನೆ ಪೂರ ಆಟೋಮೆಟಿಕ್ ಕೇನ್ನ ಲಕ್ಕ ಒಂಜಿ ಆಂಡ್ ಬೊಕ್ಕ ಒಂಜಿ ಫೇಲ್ಯೂರ್ ಆಪಿ ಪಂಡ ಆನಿಯನ್ ಗಾರ್ಲಿಕ್ ತಿನ್ನೋಡು ಅಂದ ಆಪುಡು ಬಿನ್ನೆರ್ಲ ಪೂರ ಬರ್ಪೇರು ಅವು ಯಾನ್ ಕುಲ್ಲುಂಡ್ ಬಂದ ಅವು ಕಂಟ್ರೋಲ್ ಆವೊಂದಿಜ್ಜಿ ಐಕಸ್ರ ಅವು ವಿಫಲ ಆವೊಂದುಂಡು. ಫಾಸ್ಟಿಂಗ್ ಮಲ್ಪುನ್ ಪಂಡ ಅಯ್ಯೋ ಇತ್ತು ಉಪವಾಸ ಕುಲ್ಲುಂಡ್ ಪಂಡ ಮಸ್ತ್ ಭಂಗ ಆವೊಂದಿತ್ತು. ಬೊಕ್ಕ ಭಗವದ್ಗೀತೆಡು ನಿಕುಲ್ ಪೂರ ಪನ್ಪರ್ದ ಏಕಾದಶಿ ಎಡ್ಡೆ ದುಮ್ಮಿಯನ್ನು ವರ್ಷೊಳಗೆ ನಾಳೆನೆ ಫಾಸ್ಟಿಂಗ್ ಮಲ್ತೊಂದಿತ್ತೆ ಮಾತಾಜಿ. ಇತ್ತೆ ಅವು ಏಕಾದಶಿ ದಿವೋಡ್ ಬಂದಿತ್ತೆ ಭಗವದ್ಗೀತೆ ಕ್ಲಾಸ್ ಗೆ ಬೊಕ್ಕ ಗೊತ್ತಾಂಡು ತೋ ಇತ್ತೆ ತಿಂಗೋಡು ರಡ್ಡು ಉಪವಾಸ ಬಂಡ ಗೊತ್ತೇ ಆವೊಂದಿಜ್ಜಿ ಅಂಚ ಅವೊಂಜಿ ಕಂಟ್ರೋಲ್ ಬೈದುನು ಮಾತಾಜಿ ಅವೇ ಇಂದ್ರಿಯ. ಥ್ಯಾಂಕ್ ಯು ಮಾತಾಜಿ. ಎಸ್, ವೆರಿ ಆನೆಸ್ಟ್ ಮಾತಾಜಿ. ಅಚ್ಚ ಅದೇ ಉಪವಾಸ ಕುಲ್ನಡೆ ಕೆಲಸ ಎಂಚ ಮಲ್ಪುನು ಅಂಚ ಪುರ ಆವೊಂದಿತ್ತು. ತಿಂಗೋಡು ರಡ್ಡು ಮಲ್ಪುನ ಗೊತ್ತೇ ಆವೊಂದಿಜ್ಜಿ. ದುಂಬು ಒಂಜಿ ರಡ್ಡು ಪೂಜೆ ಬಸ್ ಹೊಂದಿತ್ತೆ ಖಾಲಿ ಶಿವರಾತ್ರಿ ಸಂಕಷ್ಟ ಅಂಚ ಕೆಚ್ಚ ಬಸ್ ಹೊಂದಿತ್ತು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ, ಹರೇ ಕೃಷ್ಣ. ಎಸ್, ವಸಂತಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಇಂದ್ರಿಯದ ಫಸ್ಟ್ ಅನುಭವ ಬಂದ ಇಂದ ಚಾ ಕಾಫಿ ಪಜ್ಜಿದ ತರಬೇನೆ ಮತ್ತೆ ನಿದ್ರೆ ಪುರ ಬರಲು ಇದೇ ಭಗವದ್ಗೀತೆದಿಂದ ಇವಾಗ ಕೃಷ್ಣ ಚಾ ಕಾಫಿ ಮತ್ತೆ ಪರ್ಯವಲ್ಲಿ ಬನ್ನಿ ಇವಾಗ ಚಾ ಕಾಫಿ ಕೊಡ್ತೆ ಅಂಚ ಇಂದ್ರಿಯ ಅವು ಏನು ತ್ಯಜಿಸದ ಪರ್ಪುಜಿತೆ ಅಂಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಶಶಿಕಲಾ ಮಾತಾಜಿ. ಕೇನೋಜಿ ಮಾತಾಜಿ ಅನ್ಮ್ಯೂಟ್ ಮಲ್ಪುಲ. ಹರೇ ಕೃಷ್ಣ ಮಾತಾಜಿ.
ಮ್ಯೂಟ್ ಆಯ್ಯಾರ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹುಡುಗರ ಮ್ಯೂಟ್ ಆಯ್ಯಾರ ಮಾತಾಜಿ. ಐ ಡೋಂಟ್ ನೋ ವೈ. ಹರೇ ಕೃಷ್ಣ ಮಾತಾಜಿ. ಹಾ ಹರೇ ಕೃಷ್ಣ ಮಾತಾಜಿ ಕೇಂಡೆ ಅಂದನ್ ಮಾತಾಜಿ. ಎಸ್ ಬಂದೆ. ನಾಲ್ ನಿಯಮలను ಫಾಲೋ ಮನ್ಪರ ಜೊತೆ ಮಾತಾಜಿ. ಚಾ ಕಾಫಿ ಒಕ್ಕ ಬೆಳ್ಳುಳ್ಳಿ ನೀರು ಲೈಟ್ ಫೇಲ್ಯೂರ್ ಆಯ ಬಟ್ ಕಂಪ್ಲೀಟ್ ನಾನ್ ವೆಜ್ ಬಿಡ್ತಾ ಐಟ್ ಸಕ್ಸಸ್ ಆತೆ ಮಾತಾಜಿ. ఒక భక్తి మార్గడు ಜಾಸ್ತಿ ಉಲ್ಲೆ ದುಂಬುಡ್ದು. ಓಕೆ ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಆಶಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ದುಂಬು ಕಾಣೆ ಲಕ್ಕರೆ ಒಂದಿತ್ತಜಿ ಇತ್ತೆ 4 ಗಂಟೆಗೆ ಕಾಣೆ ಲಕ್ಕದ ಮೀತೆ ಪುರ ದೇವೇರ್ನ ದರ್ಶನ ಒಂದು ಆರ್ತಿ ಅಟೆಂಡ್ ಆಪೆ ದುಂಬು ಮುರ್ಚಿ ಹಿತ 5 ಗಂಟೆ ಲಕ್ಕಗ 5:30 ಲಕ್ಕಗ ಅಂಚವರ ಹೊಂದಾವತ್ತನು ಒಕ್ಕ ಸೆಕೆಂಡ್ ತಿಂಗ್ ಏನ್ ಭಗವದ್ಗೀತೆ ಬತ್ತಕ ನಾನ್ ವೆಜ್ ಬಂಡ ದುಂಬು ತಿನ್ನೊಂದಿತ್ತೆ ಬಂಡ ಇತ್ತೆ ಭಗವದ್ಗೀತೆ ನಾನ್ ವೆಜ್ ಜಾಯಿನ್ ಆದ ಒಂಜಿ 2-3 ತಿಂಗಳೇ ಬಂಡ ಕೊಡ್ಸಿ ಮುಂದೆ ಬಿಡ್ದು ಇತ್ತೆ ಮೋಸ್ಟ್ಲಿ ಸಕ್ಸಸ್ ಆವೊಂದುಲ್ಲೆ ಮುಂಜಿ ಖಾಲಿ ಆನಿಯನ್ ಗಾರ್ಲಿಕ್ ಒಂಚೂರು ಪಂಡ ಮೋಸ್ಟ್ಲಿ ಮಲ್ತೊಂದುಲ್ಲೆ ಕಿ ಕಮ್ಮಿ ಮಂಡ ಇಲ್ಲಾಡ್ ಮನ್ಪುನ ಟ್ರೈ ಮಲ್ತೊಂದುಲ್ಲೆ ಕಮ್ಮಿ ಬಟ್ ಒಂಜಿ ಒಂದೇಟು ಪಾಡ್ರ ಉನ್ನಲ್ ರೈಟ್ ಸಕ್ಸಸ್ ಆವೊಂದಿಜ್ಜಿ ತೂಕಟ್ಟ ಎದುರುಪದ ಏನಪ್ಪಡು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್ ಯಾನ್ ಮಸ್ತ್ ಕೇಂದೆ ಆನಿಯನ್ ಗಾರ್ಲಿಕ್ ಒಂದ್ ಆವೊಂದಿಜ್ಜಿ ನಿಕ್ಲೆಗಂದ ಒಂಜಿ ಸೊಲ್ಯೂಷನ್ ಎಂಚ ಪಂಡ ರಡ್ ಟೈಪ್ ದ ಮಲ್ಪಲೆ ಪಂಡ ಇಲ್ಲಡ್ ನಿಕ್ಲೆಗೋಸ್ಕರ ಅಂದ್ ಆನಿಯನ್ ಗಾರ್ಲಿಕ್ ಪಾಡ್ನ ದುಂಬೆ ನಿಕ್ ಸೆಪರೇಟ್ ಆದ್ ದೀದ್ ಬಿಡ್ಲೆ ನಿಕ್ಲೆಗಂದ ಐತ ಬೊಕ್ಕ ಫ್ಯಾಮಿಲಿ ದಕ್ಲೆಗ್ ಆಬ್ವಿಯಸ್ ಲಕ್ಲೆಗ್ ಮಾತ ಬುಡ ಪುಡ ಐತ ಬೊಕ್ಕ ನಿಕ್ಲ ಆನಿಯನ್ ಗಾರ್ಲಿಕ್ ಅನ್ ಪಾಡ್ಲೆ ಅದ ಸೆಪರೇಟ್ ದೀತಾರೆ ಲಾಸ್ಟ್ ಮಿನಿಟ್ ಆನಿಯನ್ ಗಾರ್ಲಿಕ್ ಪಾಡೋಡ ಬೊಕ್ಕ ಪಾಡ್ಲೆ ಇರೆಗೋಸ್ಕರ ಅಂತ ಸೆಪರೇಟ್ ದಿಲೆ ಅವೇನ್ ಪಾತ್ರೆನ್ ಸೆಪರೇಟ್ ಮಲ್ತದಿಲ್ಲ ಅವು ಆಪುಂಡ ಟ್ರೈ ಔಟ್ ಆಪುಂಡ ಅಂತುರ್ಲೆ ನಿಕ್ಲೆಗ್ ಈಸಿ ಆಪುಂಡ ಐತ ಬೊಕ್ಕ ಓವೇಕ್ ಆನಿಯನ್ ಗಾರ್ಲಿಕ್ ಪಾಡ್ದಿಜ್ತಿಲ್ಲ ಅವು ದೇವೆರಿಗೆ ಆಫರ್ ಮಲ್ಪುಲ ಐತ ಬೊಕ್ಕ ಅವೇನ್ ಐತ ಚೂರ್ ಇತ್ತಿನನ್ ಇರೆಗ್ ದೀದ್ ಒರಿದಿನನ್ ಆನಿಯನ್ ಗಾರ್ಲಿಕ್ ಪಾಡ್ದಿನಕ್ ಪಾಡ್ದು ಬಿಡ್ಲೆ ತುಲೆ ಅವ್ ಪ್ರಸಾದ ಇಟ್ ವಿಲ್ ವರ್ಕ್ ಸಮ್ಹೌ ಪ್ರಸಾದನ್ ವರ್ಕ್ ಆಪುಂಡ್ ನಾನ್ ಆನಿಯನ್ ಗಾರ್ಲಿಕ್ ಪಾಡ್ದಿನ ನಮ್ಮ ದಿಯರೆ ಆಪು ಜೊತೆ ಆನಿಯನ್ ಗಾರ್ಲಿಕ್ ಪಾಡನ ದುಂಬು ದಾದ ಮುಲ್ಪುಲು ನಿಕಲ್ ದೇವೆರೆಗ್ ದೀದ್ ಬಿಡ್ಲೆ ಆನಿಯನ್ ಗಾರ್ಲಿಕ್ ಪಾಡ್ನ ದುಂಬು ಐತ ಬೊಕ್ಕ ಹಿರೇಗೋಸ್ಕರ ಸೆಪರೇಟ್ ದಿರ್ಲೆ ಐತ ಬೊಕ್ಕ ಐತ ಚೂರ್ ದಾದೊಂಡು ರೆಮ್ನೆನ್ಸ್ ಅವೆನ್ ಆನಿಯನ್ ಗಾರ್ಲಿಕ್ ದಾದ ಇನ್ನ ಕಜಿಪುಂಡ ಐಕ್ ಪಾಡ್ದು ಬಿಡ್ಲು ಬಿಕಾಸ್ ದಾದ ಅವೆನ್ ಚಾನಲ್ ಒಂಜಿ ಟ್ರೈ ಮಲ್ಪಲೆ ಓ ಮಾತ ಆಪುಂಡ ಐಕ್ ಪಾಡ್ಲೆ ಬೊಕ್ಕ ಓ ಮಾತ ಆಪುಜಿ ಐ ಕಾಂಟ್ ಹೆಲ್ಪ್. ಓಕೆ ಎಸ್ ಓಕೆ ನೆಕ್ಸ್ಟ್ ಇಯರ್ ಸವಿತಾ ಮಾತಾಜಿ ಅಲ್ಲೇ. ಹರೇ ಕೃಷ್ಣ ಮಾತಾಜಿ. ಭಕ್ತಿ ಸೇವೆಡ್ ಬಟ್ ಯಾನ್ ನಾನ್ ವೆಜ್ ಪಣ ಯಾನ್ 15 years ಅಂಡಿ ಯಾನ್ ಉಂಡು ಬಿಡ್ತದು ಬಟ್ ಯಾನ್ ಇಂತ ನಿರ್ಜಲ್ ಎವ್ರಿ ಟೈಮ್ ನಿರ್ಜಲ್ ಏಕಾದಶಿ ಮಲ್ಪೊಡು ಟ್ರೈ ಮಲ್ಪ ಅಂಡ್ ಮತ್ತೆ ಜಿಂಕೋ ಹೆಲ್ಪ್ ನ acidity ದ ಪ್ರಾಬ್ಲಮ್ ಸೊ ಎವ್ರಿ ಟೈಮ್ ಮಲ್ಪರ ನಿರ್ಜಲ್ ಐತೆ ಯಾನ್ ಫೇಲ್ಯೂರ್ ಆಯ ಸೊ ಅಂಡ್ ಒಂದು onion garlic dave problem because illada kalegi bodapnate baka avena taste mal pande kornda baka panpe non veg tin pujarnikulu veg illa nikale taste mal parvar puja incha mal par anchute sir so I katradu au budpina onji problem atende stock coffee pura yan 1 year back budtude surut problem avunditane mast headache pura बका अपने निर्जल मल्क ना बका बुद्ध पोन so बका समान दाला प्रॉब्लम अच्छी अंचा कंप्लीट अंदಕ್ಕೆ ಬೈದಿಚ್ಚಿ ಬಕ್ಕ ದೇವರಿಗೆ ಕೊದ್ದು ತಿಂತಿನಲ್ಲ ಒಂದು ಡೈಲಿ ದ ಅಂದಾಜು ಒಂದಾಲ ಇದ ಫ್ರೂಟ್ ದಿದಂದಲ್ಲ ಬಸ್ ಡೈಲಿ ಅರೇಜ್ ದಿದೆ ತಿಂತೀನಿ ಅಂತ ಅಂಡ್ ಬೇತೆ ಪುರ ಕಾಂಡಲ ಸಿಂಪಾಡನೆ ದಾದ ಇತ್ತಂಗ ಅವೆನ್ನ ಪುರ ದೇವರಿಗೆ ದೀಪ್ ತಿಂತೀನಿ ಅಂತ ಕೆಲವೆಟ್ಟು ಇದಮ್ಮ ಸಕ್ಸಸ್ ಆಗ್ತಿದ್ವಿ ಅವು ಆವಡೊಂದು ಏನು ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಶ್ರೀಲೇಖಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ ಆಮ್ ಪಂಡೆ ಐತಿ ಇದು ಹ್ಯಾಂಡ್ ರೈಸ್ ಇರ್ತಾರೆ ಮಾತಾಜಿ. ಅಂದೆ ಪತ್ತು ಬಿಡ್ರಿ
ಸ್ವಾತಿ ಮಾತಾಜಿ. ಕೃಷ್ಣ ಮಾತಾಜಿ. ಹಾ. ಕಂಟ್ರೋಲ್ ಪಂಡ ದುಂಬು ನಮ್ಮ ಮೂಲು ಸಂಘ ಕರ್ನಾಟಕ ಸಂಘ ಅವು ಸಂಘ ಒಂದು ಸಂಘ ಮಸ್ತ್ ಆಕ್ಟಿವ್ ಇತ್ತೆ ಯಾನ್ ಡಾನ್ಸ್ ಮಲ್ಪುನ ಎಟ್ಟ ಅವಡು ಓಲ ಪಾರ್ಟಿಸಿಪೇಟ್ ಮಲ್ಪುಂಡ ಪಂಡ ಮಾತ್ರ ಎಡ್ಡೆ ಮಲ್ದಾರ ಪಂಡ ಬಾರಿ ಖುಷಿ ಅವಂದಿತ್ತ ಇತ್ತೆ ಅವು ಒಂಜಿ ಸಂಘ ಸಂಸ್ಥೆ ಎಲ್ಲ ಪೋಪಿನ ಮನಸ್ಸಿಚ್ಚು ಅವು ಒಂಜಿ ಇಂದ್ರಿಯ ಕಂಟ್ರೋಲ್ಡ್ ಬೈತಡ. ಚಾಯ್ ಎಂಕ ಮಸ್ತ್ ಇಷ್ಟ ಚಾಯ್ ಕಾಣದಂಜಿ ಚಾಯ್ ರಡ್ಡು ಲೋಟಲ ಪರೊಂದಿತ್ತೆ ಅವೇನ್ ಬಿಡಿ ಅವೊಂಜಿ ಕಂಟ್ರೋಲ್ ಬೈತಡ. ಫೇಲ್ಯೂರ್ ಬಂಡ ಕಾಂಡ 5 ಗಂಟೆಲಗದ ಬ್ರಹ್ಮ ಮುಹೂರ್ತೋಡು ಜಪ ಮಲ್ಪೋಡು ಪನ್ಪಿನ ಒಂಜುಂಡು ಅವು ಫೇಲ್ಯೂರ್ ಅವೊಂದುಂಡು ಅವು ಒಂಜಿ ಅವೊಂದು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಸೊ ಎಸ್, ಸಾಧು ಸಂಘ ಸರ್ವಶಾಸ್ತ್ರ ಲವ ಮಾತ್ರ ಸಾಧು ಸಂಘ ಸರ್ವ ಸಿದ್ಧಿ ಹೋಯ್. ಡಿವೋಟೀಸ್ ನಕಲ್ ಅಸೋಸಿಯೇಷನ್ ಮಲ್ತಂಡ ಇತ್ತೆ ನಮ್ಮ ಮಾತ ಶಾಸ್ತ್ರದ ಸಾರ ನಮಕ್ ತಿಕ್ಕೊಂಡು ಅವೇ ಅಸಂಗ ಪಂಡ ಓ ಡಿವೋಟೀಸ್ ಸಂಘ ಇಪ್ಪುಜಿ ತುಲೆ ನಮಗ್ ಗೋಡಾಪುಂಡ್ ವ್ಯಾವಹಾರಿಕವಾದ ವಿ ನೀಡ್ ಸಮ್ ಅಸೋಸಿಯೇಷನ್ ವಿತ್ ಅಂಚಿನಕಲ್ನ ಜನಕಲ್ನ ಬೋಡಾಪುಂಡ್ ಆನ ಜಾಸ್ತಿ ಅಕ್ಕಲ್ನೇ ಪಿರಾಡ್ಕೊಂಡ ದೆನ್ ವಿ ಟೆಂಡ್ ಟು ಫರ್ಗೆಟ್ ಕೃಷ್ಣ ನಮ್ಮ ಒಡ್ದು ಬೋಡ್ಪ. ಸೊ ಜಾಸ್ತಿ ಸಂಘ ಬಡ್ಸಿ ವ್ಯವಹಾರಿಕ ಲೆವೆಲ್ ಓಕೆ ಟ್ರಾನ್ಸಾಕ್ಷನ್ ನಾವು ಮಾತ ಬೋರ್ಡ್ ಹಾಕೊಂಡು ಫೈನ್ ಸಂಘ ಮಲ್ಪುಲೆ ಆಂಡ್ ಜಾಸ್ತಿ ಅಕ್ಕಲನೆ ಪಿರಾಡ್ ಪೋಪುನ ದೆನ್ ವಿ ಆರ್ ವೇಸ್ಟಿಂಗ್ ಅವರ್ ಟೈಮ್. ಸೊ ಮೋರ್ ಡಿವೋಟಿ ಅಸೋಸಿಯೇಷನ್ ಅಂಡ್ ಲೆಸ್ ನಾನ್ ಡಿವೋಟಿ ಅಸೋಸಿಯೇಷನ್. ಓಕೆ, ಎಸ್, ಥ್ಯಾಂಕ್ ಯು ಮಾತಾಜಿ. ಸುರೇಖಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ನಾನು ಬ್ರಾಹ್ಮಿ ಮುಹೂರ್ತ ಲಕ್ಕರ ಶುರು ಮಾಡ್ತು 4 ವರ್ಷ ಆಂಡು ಮಾತಾಜಿಯಾನು ಲಕ್ಕದ ಜಪ ಮಲ್ಪು ದೇವರನ ಪೂಜೆ ಒಂದು ಮೀದು ಪರ್ತು ಪೂರ ಕ್ಲೀನ್ ಆದ್ ದೇವರನ ಜಪ ಕುಲ್ವೆ ಅಕ್ಕ ಏಪಲ ಪುಲ್ಲೆ ಬ್ರಾಹ್ಮಿ ಮುಹೂರ್ತಡೆ ಯಾನ್ ದೇವರನ ಪೂಜೆ ಪುರ ಮಲ್ಪುನು ಬಕ್ಕ ಜಪ ಮಲ್ಪುನು ಅಕ್ಕ ಯಾನ್ ಫುಲ್ಲು ಚಾ ಕಾಫಿ ಬುಡ್ದೆ ಅನ್ 2 ವರ್ಷ ಅಂಡಿತ್ತೆ ಬುಡ್ದೆ ಅನ್ ಅಣೆಗ್ ದಾಲ ತರೆಬೇನ ದಾಲ ದುಮ್ಮೆಂಗ್ ತರೆಬೇನ ಒಂದಿತ್ತುಂಡು ಅಣ ಏಕದರ್ಶನ ಏಪಲ ಪರೊಂದಿತ್ತು ಚಾ ಕಾಫಿ ಪರೊಂದಿತ್ತುಜಿ ದ್ವಾದಶಿ ದಾನಿಲ್ಲ ಯಾನ್ ಏಪಲ ಪರೊಂದಿತ್ತೆ ಆಂಡೆ ದ್ವಾದಶ ದೇವರೇ ಅನ್ ಗೋಪುರ ದೀಪರ ಪುಣತ್ತೆ ಅಂಚೆಗೆ ಚಾ ಕಾಫಿ ನೆನಪೇ ಇಜ್ಜಿ ಅಂಚೆನೆ ಬುಡ್ನ್ಯಾಲ್ ಇನಿಕೆ 2 ವರ್ಷ ಆಡಿತ್ತೆ ಬುಡ್ದೆ ಅನ್ ಅಂಡ್ ದಾಲ ಎಂಕ ಎಫೆಕ್ಟ್ ಆಪುಜಿ ಎಂಕ್ ಬಾರಿ ಖುಷಿ ಆಪುಂಡು ಮಾತ್ರ ಪುಲ್ಲೆ ಕಾಂಡ್ ಎಂಕ್ ಲಕ್ಕುಂಡು ಅಂಡಾಗ ಮನಸ್ಸುಗು ಬಾರಿ ಒಂಜಿ ಖುಷಿ ಆತ್ಮಗು ಶಾಂತಿ ತಿಕ್ಕೊಂಡು ಎಂಕ್ ಬಾರಿ ಒಂಜಿ ಖುಷಿ ಆಪುಂಡು ಲಕ್ಕರೆಗ್ ದೇವರನ ಪೂಜೆ ಪುರ ಮಲ್ಪರೆಗ್ ಆಟೋಮೆಟಿಕ್ ಏನ್ ಲಕ್ಕುದ್ ಬಿಡ್ಪೇನ್ ಅಂಚ ಮಸ್ತ್ ಎಂಕ್ ಖುಷಿ ಆವೊಂದುಂಡು ಎಂಕ್ ಎಡಕ್ ಓವ್ ಯಾನ್ ಮಲ್ತಿನಲ್ಲ ಕಾಂಡದ ಬ್ರೇಕ್ಫಾಸ್ಟ್ ದೇವರಿಗೆ ಒಂಜಿ ದೀದೆ ಯಾನ್ ಬೊಕ ದೇತೊಂದು ಓ ಫ್ರೂಟ್ಸ್ ಕಂತನಲ್ಲ ಓವ್ ಜನ ದೇವರಿಗೆ ಪೇರಾಂಡಲ ದೀಪೇನ್ ಕಾಂಡದ ಪೊರ್ತಿಯಾನ್ ಓವ್ಲ ದೇವರಿಗೆ ದೀವನೆಗ್ ತುಳಸಿ ಪುರ ದೀವನ್ ಯಾನ್ ದೆತ್ತೊಂದು ಯಾನ್ ಅಂಚೆಂಕ್ ಬಾರಿ ಎಂಕ್ ಲಾಯ್ಕ್ ಆಪುಂಡು ಬೊಕ ಒಂಜಿ ದಿನ ಭಗವದ್ಗೀತೆ ಕೇಂಜಲ ಮನಸ್ಸು ಒಂಜಿ ಸಮಾಧಾನನೇ ಪೂಜೆ ಎಂಕ್ ಬಾರಿ ಬೋರ್ ಆಪುಂಡು. ಇನ್ನು 7 ಗಂಟೆ ಇಜ್ಜಿ ಬಂದ ಎಂಕ್ ಬಾರಿ ಬೇಜಾರನ್ ಬೊಕ 8 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು ಮಂಡಂತ ಖುಷಿ ಆಂಡ್ ಎಂಕ್ ಪೊರ್ತೆ ಹೋಗುಜಿ ಅವತ್ತು ಟಿವಿಲೆ ಅಂತಿವರೆ ಹೋಗುಜಾನ್ ದೇವರನ ಇಟ್ಟೆ ಕೃಷ್ಣ ಬುಕ್ ಬರೋಡು ಅವೇನು ಓದುನು ಭಗವದ್ಗೀತೆ ಓದುನು ವಿಷ್ಣು ಸಹಸ್ರಾಮ ಅವೇನ್ ಮತ್ತೆ ಓದೇ ಟೈಮ್ ದಿಪ್ಪೆ ಅಂಚ ಅದೇತ್ತು ದೇವರನೇ ಬಗ್ಗೆ ಬೊಕ ಟಿವಿದ ಬಗ್ಗೆ ಎಂಕ್ ಆತ ಇಷ್ಟ ಅಲ್ಲತ್ತು ಬೊಕ ಇಂಕ್ ಒಡೆ ಪೋಪಿನ ಮಾಡಲ ಇಷ್ಟ ಅತ್ತ ಎಂಕ್ ಒಡೆ ಮಾಡಲ ಎಂಕ್ ದೇವರನ್ನ ಇಲ್ಲದ ದೇವರನ್ನ ಕೃಷ್ಣ ದೇವರನ್ನೇನು ದೇವರಿಗೆ ದೀಪ ದೀತುಜಿ ದೇವರಿಗೆ ಆರತಿ ಮಲ್ ಜವೇ ಏನು ಎಂಕ್ ಅಂಚೆ ಗೋಡೆ ಎಂಕ್ ದೇವರನ್ನ ಅಂಚೆ ಗೆಸ್ಟ್ ನಗಲಿಲ್ಲ ಪೋರಲ್ಲ ಎಂಕ್ ಇಷ್ಟನೇ ಇಜ್ಜಿ ಅಂಚ ಪುರಾಡಿ ಒಂಜಿ ನಮ್ಮ ಕೋಡೆ ನಮ್ಮ ಟೆಂಪಲ್ ಪೋತೆ ಇಲ್ಲಡು ದೇವರ ದೀಪ ದಿತ್ತುಜಿ ಭಜನೆ ಮಲ್ದುಜಿ ಅಂದ ಅವೇ ಒಂಜಿ ಇತ್ತುಂಡು ಅಂಡ ಅಲ್ಪಲ ಎಂಕ ಸೇವೆ ತಿಕ್ಕುದುಂಡು ದೇವರನ ನಂಗೆ ದೇವರನ ಹರಿನಾಮ ಕೀರ್ತನೆ ತಿಕ್ಕುದುಂಡು ಖುಷಿ ಆತನು ಮಾತ್ರ ಎಂಚ 2 ದಿನ ಪೋತು ಮುಂದೆ ಗೊತ್ತಾದಿತ್ತುಜಿ ಅಂಚ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಬಾರಿ ಸೇವೆ ಮಾಡಿದಾರೆ. ಥ್ಯಾಂಕ್ ಯು. ಓಕೆ, ಎಂಗ ಭಗವದ್ಗೀತೆ ಕೇಳಿ ಬೊಕ್ಕ ಕಾಂಡ ಬೇಗ ಲಕ್ಕೋಡ್ ಮಾಡ್ಬಿಡನೆ ಮನಸ್ಸು ಬೈದದು ಅಂಚ ಕಾಂಡ ಲಕ್ವೆ ಸುರು 4 ಮಲ್ಲ 5 ಮಲ್ಲ ಜಪ ಮಲ್ತೊಂದಿತ್ತೆ ಇತ್ತೇನ ಮನಸ್ಸು ಬರ್ಪುಣಿ ಅನ್ ಕಾಂಡೇನ 5:30 ಗಂಟೆ 6 ಗಂಟೆದಲ್ಲೇನು 14 ಮಾಲೆ ಕಥಂ ಮಲ್ಪೊಡು ಬರ್ಪುಣೇನ ಮನಸ್ಸು ತೋಜಿಡು ಅಂಚಯ್ಯ ನಿತ್ಯ ಕಾಂಡೆ ಅಜರ ತುಲೆನ 16 ರೌಂಡ್ ಕಥಂ ಮಲ್ಪೆ ಕಾಂಡೆ 4 ಗಂಟೆ ಕುಲ್ವೆ ಬೊಕ್ಕ 4 5 ಗಂಟೆ ಆರ್ತಿಗೆ ಅಟೆಂಡ್ ಅದಾಗ ಸ್ಟಾಪ್ ಮಲ್ಪೆ ಮಾಲ ಜಪ ಮಲ್ಪರ ಮಲ್ಪೆ ಅಂಚೆ ಬೊಕ್ಕ ಚಾ ಕಾಫಿ ಬಿಡ್ತೆ ಬೊಕ್ಕ ಕಾಂದ ಪುರ ತಿನ್ನೊಂದುಲ್ಲ ನನಗ ಏಪಲತ್ತು ಏಪ ಉಪವಾಸದ ಅನಿವಾದ ತಿಂತಿದ್ದಿ ಅಂಚ ಬಿಡೋದಿಲ್ಲ ಕಾಂದ ಪುರ
ಕೆಲವು ಮಾಚಿ ಕಂದ ಪಾಡುದು ಜೋಕ್ಲೆ ಮಕ್ಕಳೇ ಮತ್ತೆ ಬೋರ್ಡ್ ಹಾಕತೆ ಅಂಚ ಓಕೆ ಮಾತಾಜಿ, ಥ್ಯಾಂಕ್ ಯು. ಮತ್ತೆ ಹರೇ ಕೃಷ್ಣ. ಎಸ್, ಸೊ ಮಾತಾಡ್ಲ ನಿಖಿಲ್ನ ಅನಿಕ್ ಸೆಕೆಂಡ್ ಪಂಡಾರ ನಿಖಲಿಗೆ ಎಂಚಿನ ಕಷ್ಟ ಆಪುಂಡು ಬೊಕ್ಕ ಓ ಇರೆಗ ಸರಿ ಆತಿನ ಆಪುಂಡು ಅಂದ. ಸೊ ಎಸ್ ಮಾತಾರ್ನಲ ಪ್ರಾಬ್ಲಮ್ ಆ ಬಿಫೋರ್ ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ ಕಾಂದಲಸನ್ ಬೊಕ್ಕ ಟೀ ಕಾಫಿ, ರೈಟ್, ದೀಸ್ ಆಲ್ ದ ಥಿಂಗ್ಸ್ ನಿಕ್ಲೆ ಕಷ್ಟ ಆಪುಂಡು. ಸೊ ಸೊ ಎಂಚಿ ಪಂಡ ಭಗವಂತನ ಕರುಣೆ, ಭಗವಂತನ ಆಶೀರ್ವಾದ ನಮಗ್ ಬೋರ್ಡ್ ಹಾಕೊಂಡು ಬೊಕ್ಕ ಚಾಂಟಿಂಗ್ ಮಲ್ಪೋಡು ನಮ್ಮ ತೊಟ್ಟಿಗೆ ಭಗವಂತ ಪ್ರೇಯರ್ಸ್ ಮಲ್ಪೋಡು. ಪ್ರೇಯರ್ಸ್ ಪಂಡ ಚಾಂಟಿಂಗ್ ಮಲ್ಪುನ ದುಂಬು ಎಂಕ್ ಹೆಲ್ಪ್ ಮಲ್ಪುಲೆ ಭಗವಂತ. ಅಟ್ಲೀಸ್ಟ್ ಆತ ನಮಗ್ ಪಂಡ್ರೆ ಟ್ರೈ ಮಲ್ಪೋಡು. ವಿ ಶುಡ್ ಕ್ರೈ ಫಾರ್ ದ ಲಾರ್ಡ್. ನಮ್ಮ ಭಗವಂತಗೋಸ್ಕರ ಬುಲ್ಪೋಡ್ಗೆ ಎಂಕೊಂದು ಮಾತ ಕಷ್ಟ ಒಂದುಂಡು, ಪ್ಲೀಸ್ ಹೆಲ್ಪ್ ಮೀ ತುಲೆ ಭಗವಂತ ಮಾಯಾ ದುರತ್ಯಯ ಮಸ್ತ್ ಭಂಗ ಮಾತ ಈಜಿ. ಸೊ ಇದಕ್ಕೋಸ್ಕರ ಭಗವಂತನ ಹೆಲ್ಪ್ ತಿಕ್ಕಂಡ ಇಟ್ ಮೇಕ್ಸ್ ಅಸ್ ಈಸಿ. ಮಾಯಾ ಮೇತ ತರಂತಿತೆ. ಸೊ ಈಸಿ ಆಪು ಬೊಕ ನೆನಂಚಿ ಪಂಡ ಭಕ್ತಿ ಸೇವೆ ನಮ್ಮ ಮಲ್ಪುನಾಗ ಪ್ರಭುಪಾದ್ ಪನ್ಪೇರ್ ಪರಂ ದೃಷ್ಟ ನಿವರ್ತಂತೆ. ಸೊ ಪರಂ ದೃಷ್ಟ ಪಂಡ ತಿನೆಟ್ ಜಾಸ್ತಿ ಹೈಯರ್ ಟೇಸ್ಟ್ ತುಲ ಇರೆಗೆ ಏಪಲ ಒಂಜಿ ವಾಟ್ ಯು ಸೇ ಕಂಚಲ. ಓಕೆ, ಇರ್ನ ಪ್ಲೇಟ್ ಏಪಲ ಒಂಜಿ ಕಂಚಲ ದಿಯೊಂದು ಪೇರು ನೀರ್ ಕಂಚಲನ್ನೇ ತಿನ್ನೊಂದಿತ್ತಾರೆ ಈತ್ ವರ್ಷ ಮುಟ್ಟ. ಈತ್ ದಿನ ಮುಟ್ಟ ಮೋಸ್ಟ್ಲಿ 1 ವೀಕ್ ಮುಟ್ಟ ಇರ್ ಕಂಚಲನ್ನೇ ತಿನ್ನೊಂದಿತ್ತ. ಕಂಚಲದ ಬೇತೆ ಬೇತೆ ವೆರೈಟಿ ఒక ಒಂಜಿ ವೀಕ್ ಆಯ್ ಬೊಕ್ಕ ನೆಕ್ಸ್ಟ್ ಮಂಡೆ ಬತ್ತೇರ ಕೊರ್ಪೆರ್ ಇರೆಗ್ ಒಂಜಿ ಗುಲಾಬ್ ಜಾಮೂನ್. ಸೊ ಜೋಕುಲೆಗ್ ಅಂಚನೆ ಉಪ್ಪುಂಡತೆ ಎಲ್ಲಿಯ ಮುಟ್ಟ ನಮ್ಮ ದಾಲ ಸ್ವೀಟ್ ಕೊರ್ಪುಜ ಜೋಕುಲೆಗ್ ಜಾಸ್ತಿ ಅಕ್ಲೆ ಗೊತ್ತಾಪುಜ. ಅವೇ ಒಂಜಿ ವರ್ಷ 2 ವರ್ಷ ಅನಾಗ ಅಕ್ಲೆಗ್ ಚಾಕ್ಲೇಟ್ ದ ವರ ಬಾಯಿಗೆ ಬೂರಿ ಬೊಕ್ಕ ದಾದಾಪುನು ಹಿಂಗ್ ಚಾಕ್ಲೇಟ್ ಬೋಡು ಚಾಕ್ಲೇಟ್ ಬೋಡು ಚಾಕ್ಲೇಟ್ ಬೋಡು ಆಪುಜ ಜೋಕುಲೆಗ್. ಸಿಮಿಲರ್ಲಿ ಏಪ ನಮಕ್ ಹೈಯರ್ ಟೇಸ್ಟ್ ಏಪ ನಮಕ್ ಕೃಷ್ಣ ಕಾನ್ಶಿಯಸ್ ದಾವ್ ಹೈಯರ್ ಟೇಸ್ಟ್ ಬರ್ಪುಂಡು ಅಪ್ಪಗೊಂದು ಭೌತಿಕ ಜಗತ್ತದ ಟೇಸ್ಟ್ ದಾದೊಂಡು ಅವ್ ಪೋಪುಂಡು. ಹೆಂಗ್ ಕೃಷ್ಣ ಬೋಡು ಕೃಷ್ಣ ಬೋಡು ಕೃಷ್ಣ ಬೋಡು ಅವೇ ಟೇಸ್ಟ್ ಉಪ್ಪುಂಡು ನಮ್ಮ. ಸೊ ಅಂಚ ನಮ್ಮ ಎಂಚ ಎಲ್ಲಿಯ ಬಾಲೆಗ್ ಚಾಕ್ಲೇಟ್ ದ ಟೇಸ್ಟ್ ಹೊರ ತಾಗಿ ಕೂಡ್ಲೆ ಚಾಕ್ಲೇಟ್ ಬೋಡು ಅವೇ ಉಪ್ಪುಂಡು. ಬಿಕಾಸ್ ಅವು ನಮ್ಮ ದಾದ ಕೊರೊಂದು ಪೈಟಿಡ್ದು ಜಾಸ್ತಿ ಐಕ್ ರುಚಿ ಸ್ವಲ್ಪ ಚಾಕ್ಲೇಟ್ ತಿಕ್ಕೊಂದುಂಡು, ರೈಟ್, ಐಕೋಸ್ಕರ ಚಾಕ್ಲೇಟ್ ಬೋರ್ಡ್. ಅಂಚನೆ ಒಂಜಿ ಡಿವೋಟಿ ಒಂದು ಭೌತಿಕ ಜಗತ್ತಡ್ ಮಾತ ಕೊಡಿಟ್ ಪೋಂದುಲ್ಲ ನಮ್ಮ ಅಂಡ ಒಲ್ಪಲ ಖುಷಿ ತಿಕ್ಕೊಂದಿಚ್ಚಿ ಅಂಡ ಕೃಷ್ಣ ಪ್ರಜ್ಞೆ ಬತ್ತಿ ಕೂಡ ನಮಕ್ ಖುಷಿ ತಿಕ್ಕೊಂದುಂಡು ಎಂಕ್ ಅವೇ ಖುಷಿ ಬೋಡು ಅಂದಾಪುಂಡು ನಮಕ್, ರೈಟ್. ಸಿನಿಮಾಗ್ಲೆ ತೊಂದುಲ್ಲೆರ್, ಮೂವಿಗ್ಲೆ ತೊಂದುಲ್ಲೆರ್ ಪೋಯ್ರ ಮನಸ್ಸ ಒಂದಿಚ್ಚಿ ವೈ ಅವೇ ಟೈಮ್ಗೆ ಎಂಕ್ ಟೆಂಪಲ್ ಪೋಯ್ರತ್ತನೆ ಎಂಕ್ ಸಂಡೆ ಫಂಕ್ಷನ್ ಪೋಂಡು ಅಣ್ಣ ಮನಸ್ಸ ಒಂದಿಜ್ಜಿ ಎಂಕ್ ಸಂಡೆ ಫೀಸ್ಟ್ ಅಟೆಂಡ್ ಮಲ್ಪುಗ ಅಂದಾಪುಂಡು. ದೆನ್ ದಾದ ನಮ್ಮ ಕೃಷ್ಣ ಕಾನ್ಶಿಯಸ್ ದ ಮಿತ್ ಆಸಕ್ತಿ ಬೈದನ್ ನವ ಕೃಷ್ಣನ ಮಿತ್ ಆಸಕ್ತಿ ಬೈದನ್. ಸೊ ದಟ್ಸ್ ದ ಟೆಸ್ಟ್. ಯಾನ್ ಟೆಸ್ಟ್ ಮಲ್ಪೊಡಂದಿಜ್ಜಿರೇಗ್ ಆ ಎಕ್ಸಾಮ್ ಏತ್ ಕೃಷ್ಣನ ಮಿತ್ ಆಸಕ್ತಿ ನಿಖಿಲೆ ಟೆಸ್ಟ್ ಮಲ್ಪಡ್ ಎಂಕ್ ಏತ್ ಕೃಷ್ಣನ್ ಕೇನರೆ ಕೃಷ್ಣನ ಬಗ್ಗೆ ಕೇನರೆ ಏತ್ ಆಸೆ ಉಂಡು, ಎಂಕ್ ಕೃಷ್ಣನ ಬಗ್ಗೆ ಓದರೆ ಏತ್ ಆಸೆ ಡೆವಲಪ್ ಆತುಂಡು. ಯಾನ್ ದುಂಬು 5 ನಿಮಿಷ ಮಾತ್ರ ಕೃಷ್ಣನ ಕೀರ್ತನೆ ಕೇನಂತೆ ಇತ್ತ ಎಂಕ್ 15 ನಿಮಿಷ ಕೇನೋದಂದ ಆವದುಂಡು. ಮುರಾಣಿ ಎಂಕ್ 5 ನಿಮಿಷ ಮಾತ್ರ ಚಾಂಟಿಂಗ್ ಮಲ್ಪುಗ ಜಸ್ಟ್ ಇರೆಗ್ ಬೋಡು ಒಂದಾವನಿತ್ತು. ಇನ್ನು ಯಾನ್ 16 ರೌಂಡ್ ಚಾಂಟಿಂಗ್ ಮಲ್ತೊಂದುಲ್ಲ. ಒಂಜಿ ವರ್ಷದ ದುಂಬಿ ಯಾನ್ ಖಾಲಿ ಒಂಜಿ ರೌಂಡ್ ಅವೇ ಏರೇಗ್ ಬೋಡು ಕಂಟಾಲ ಲೆಕ್ಕ ಮಲ್ತೊಂದಿತ್ತೆ ಚಾಂಟಿಂಗ್. ಇನ್ ಹೆಂಗ್ 16 ರೌಂಡ್ ಸಾಯಿ ಬೊಕ್ಕಲ ಜಾಸ್ತಿ ಚಾಂಟಿಂಗ್ ಮಲ್ಪೊಡನ್ ಮನಸ್ ಬರೊಂದುಂಡು. ದೆನ್ ಇರ್ ಜಾಸ್ತಿ ಕೃಷ್ಣ ಕಾನ್ಶಿಯಸ್ ಜಾಸ್ತಿ ಬೇಗ ಡೆವಲಪ್ ಆವೊಂದುಲ್ಲಾರ್. ಸೊ ಯಾನ್ ನಿರೆಗ್ ಟೆಸ್ಟ್ ಕೊರೋದಂದಿಚ್ ಇದೇ ಟೆಸ್ಟ್ ಮಲ್ಪೊಲಿ ಇರೆನ್ ಹೌ ಮಚ್ ನಿಕ್ಲೆಗ್ ಏತ್ ಇಂಟ್ರೆಸ್ಟ್ ಬರೊಂದುಂಡು ಪರಂ ದೃಷ್ಟ ನಿವರ್ತಂತೆ ಪ್ರಭುಪಾದ್ ಪನ್ಪೇರ್ ಹೌ ಮಚ್ ಇಂಟ್ರೆಸ್ಟ್ ಯು ಹ್ಯಾವ್ ಡೆವಲಪ್ ಏತ್ ಅವೊಂಜಿ ಇಂಟ್ರೆಸ್ಟ್ ಎಂತೂಸಿಯಾಸಮ್ ಇರ್ನ ಉಲೈ ಬೈದನ್ ಕೃಷ್ಣನ ಸೇವೆ ಮಲ್ಪೊಡು ಏತ್ ಆಸೆ ಬೈದನ್ ಕೃಷ್ಣನ್ ಸೇವೆ ಮಲ್ಪೊಡು ಐತಮ್ ಇತ್ತ ನಮ್ಮ ಡೆವಲಪ್ ಆತ. ಏರಾ ಬತ್ತಕೇನರ್ ಮಾತಾಜಿ ಇರ್ ಕೆಲಸ ಮಲ್ಪಾರಂದನ್ ಅಯ್ಯೋ ಏರೇಗ ಬೋಡುಂದು ಕೆಲಸ
ಒಂಜಿ ದೆತ್ತ ಅಂಚಿ ಪಾಡ್ಯ ಮಾತಾಜಿ ಒಂದೇನ್ ಒಂಜಿ ಪೂತ ಒಂಜಿ ಕೆಲಸ ಮಲ್ಪಲ ಅಂದಕೆನ್ನಾಗ ಪೂತ ಕೆಲಸನಾ ಯಾನೇ ಮಲ್ಪೊಡ ಬೇತೆರ್ಲ ಇಜ್ಜೆರ ಅಂದಕೆನ್ನ ದೆನ್ ವಿ ಆರ್ ನಾಟ್ ಡೆವಲಪ್ಡ್. ಅವೆ ನಿಕ್ಲೇ ಬತ್ತು ಮುರಾಣಿ ಏತೋ ಜನ ಬತ್ತು ಮಾತಾಜಿ ನಮ್ಮ ಹೆಲ್ಪ್ ಮಲ್ಪೊಡ, ಪ್ರಭುಜಿ ನಮ್ಮ ಹೆಲ್ಪ್ ಮಲ್ಪೊಡ, ದೆನ್ ಯು ಆರ್ ಡೆವಲಪಿಂಗ್. ಕಂಗ್ರಾಚುಲೇಷನ್ಸ್. ಡೆವಲಪ್ ಆವೊಂದುಲ್ಲಾರ್ ನಿಕಲ್. ಸೊ ಇತ್ತ ಆನಿಯನ್ ಗಾರ್ಲಿಕ್ ಅವ್ ಮಾತ ತಿನ್ನೊಂದಿಜ್ಜಿ ವಿ ನೀಡ್ ನಾಟ್ ಬಿ ಎಂಕ್ ಆನಿಯನ್ ಗಾರ್ಲಿಕ್ ಬುಡೊಂದ್ ರ್ಯಾಪು ಜತ್ತ ಬೊಕ ದಾಯ ಜ್ಞಾನ ಕೃಷ್ಣ ಪ್ರಜ್ಞೆ ಬರೋಡು ಅಂಚ ಎನ್ನೆರೆ ಬಲ್ಲಿ ಅವೇ ನಮ್ಮ ಭಗವಂತಗೋಸ್ಕರ ಟನ್ ಮಲ್ಪೊಡು. ಭಗವಂತ ಹಿಂಗ್ ಬಿಡ್ರೆ ಆವೊಂದಿಜ್ಜಿ ಹೆಲ್ಪ್ ಮಲ್ಪುಲೇನ. ಇಂಕ್ ಇರ್ನ ಸೇವೆ ಮಲ್ಪೊಡು, ಇರ್ನ ಭಕ್ತಿ ಮಲ್ಪೊಡು, ಇರ್ನ ಅಲ್ಪ ವಾಪಸ್ ಬರೋಡಂದ್ ಆಸೆ ಉಂಡು. ಆಂಡ ಒಂದು ಮಾತ ಇಂಕ್ ಅಡ್ಡಿ ಬರೋಂದುಂಡು ಆಂಡಲ ಇಂಕ್ ಒಂಜಿ ಆಸೆ ಉಂಡು ಇರ್ ಒಂಜಿತ್ತ ನೆನೊಂಜಿ ದಿನ ಇಂಕ್ ಅವನ್ ಮಾತ ಬುಡ್ಪಾವರೆ ನಮ್ ಬಾಯ್ಡ್ದು. ಒಂಜಿ ಅತ್ತ ನೆನೊಂಜಿ ದಿನ ಸೌ ದಿನಕ್ಕೋಸ್ಕರ ಆನ್ ವೆಯ್ಟ್ ಮಲ್ತೊಂದುಲ್ಲೆ, ಆನ್ ಚಾಂಟಿಂಗ್ ಮಲ್ತೊಂದುಲ್ಲೆ, ಆನ್ ಭಕ್ತಿ ಮಲ್ತೊಂದುಲ್ಲೆ, ಆನ್ ಇರ್ನ ಗ್ರಂಥನ ಓದೊಂದುಲ್ಲೆ. ಒಂಜಿ ದಿನ ಇರ್ ಹೆಲ್ಪ್ ಮಲ್ಪೊರೆ ಹೆಂಗ್ ಗೊತ್ತುಂಡು. ಸೊ ಆತ ನಮಕ್ ದೃಢತೆ ಉಪ್ಪೊಡು ದೇವರ್ನ ಮಿತ್. ಅಪ್ಪಗ ಮಾತ್ರ ಭಗವಂತ ಹೆಲ್ಪ್ ಮಲ್ಪೇರ್. ಓಕೆ, ಸೊ ಎಸ್ ಇನಿಕ್ ನಮ್ಮ ಮುಲ್ಪ ಮುಟ್ಟ ಎಂಡ್ ಮಲ್ಪುಗ ಎಲ್ಲೆ ಕಂಟಿನ್ಯೂಷನ್ ಮಲ್ಪುಗನತ್ತ. ಓಕೆ, ಹರೇ ಕೃಷ್ಣ. ನಾನ್ ಮಾತಾಡ್ನಲ್ಲ ಒಂಜಿ ಸ್ಕ್ರೀನ್ ಶಾಟ್ ದೆತ್ತು ಬಿಡ್ಪೆ ಅಟೆಂಡೆನ್ಸ್ ಲಿಂಕ್ ಯಾನೆ ಪಾಡುವ. ಓಕೆ, ಎಸ್ ಏನ್ ಸ್ಕ್ರೀನ್ ಶಾಟ್ ದೆತ್ತೆ ಮಾತಾಡ್ನಲ್ಲ ಪುದಾರ್ದ ಯಾನ್ ನಿಕಲ್ನ ಅಟೆಂಡೆನ್ಸ್ ಯಾನ್